ತುಳುಕೂಟ ಕುವೈಟ್ ಅರ್ಪಣ ಮಲ್ಪುನಂಚಿನ ತುಳು ಪರ್ಬ 2021 ಬಂದುಲೆ ನಿಕುಲು ನಿರೀಕ್ಷೆಡ್ ಕಾತೊಂದು ಪುನಂಚಿನ ತುಳು ಕುಸಲ್ದ ಎಸಲ್ ಈ ಒಂಜಿ ಪೊರ್ತುಡು ನಡಪರುಂಡು. ವಿಶೇಷವಾದ ತುಳು ಪರ್ಬಗು ಮೊಡೆತಿನಂಚಿನ ಈ ಕುಸಲ್ದ ಎಸಲ್ ಮನಸ್ಸು ಗೆಂದಿ ಮನ್ಮತಿ ತುಳು ರಂಗಭೂಮಿದ ಪುಗರ್ತದ ಕಲಾವಿದರು ಮಾತೆರ್ಲ ಒಟ್ಟಾದ್ ಈ ಒಂಜಿ ಕುಸಲ್ದ ಎಸಲ್ನು ಮೊಡೆತೇರು. ಆ ಮೊಡೆತಿನಂಚಿನ ಕಲಾವಿದರು ತುಳುನಾಡದ ಪೆರ್ಮೆದ ಕಲಾವಿದರ ನಂಚಿನ ಉಮೇಶ್ ಮಿಜಾರ್, ಚಂದ್ರಾಜ್ ಶೆಟ್ಟಿ ಮಾಣಿ, ಅರುಣ್ ಚಂದ್ರ ಬಿಸಿರೋಡ್, ತೆಲಿಕದ ತೆನಾಲಿ ಸುನೀಲ್ ನೆಲ್ಲಿಗುಡ್ಡೆ, ಪ್ರವೀಣ್ ಕೊಡಕಲ್, ಹರೀಶ್ ಆಲದ ಪದವು, ಹರೀಶ್ ಗಾಳಿಪಟ, ನಿತಿನ್ ತುಂಬೆ, ಪಿಲಿ ಸುನೀಲ್. ಇದಕ್ಕೆ ಸಂಗೀತ ನಿರ್ದೇಶನ ಕೊಡ್ತೇರು ಸಂಗೀತ ಮಾಂತ್ರಿಕೆ ಶ್ರೀನಾಥ್ ಮೂಡಬೆದ್ರೆ. ಮೊಕುಲ್ ಮಾತ ಸೇರೊಂದು ಒಂಜಿ ಕುಸಲ್ದ ಎಸಲ್ನು ಆ ಚಾತುರ್ಪುನು ತೋಜವರೆ ಬರೊಂದುಲ್ಲೇರು. ಜೋರಾಯಿನ ಕೈತಾಟಿಡಿ ಎದುಕೊನ್ಲೆ ಈ ಮಲ್ಲ ಕಲಾವಿದರೇನು. ಅದೇ ಬಾವ, ನಂಗೊಂಜಿ ಬಾರಿ ಒಂಜಿ ಆಸೆ ಇತ್ತಿಜೆ. ಅಂದಪ್ಪ. ನಮ್ಮ ಜೋಕ್ಲೇನ್ ಒಂಜಿ ಎಡ್ಡೆ ಕಡೆಗೆ ಪಾಡೋಡು, ಒಂಜಿ ಎಡ್ಡೆ ಕಡೆ ಮದ್ಮೆ ಆಲ್ದು ಕೊಡುದು, ಬಾರಿ ಗೌಜಿನ ಮದ್ಮೆ ಆಲ್ಪಡು ಒಂದು ಆಸೆ ಇತ್ತಿಜೆ. ಒಂಜಿ ದೇವೇರ ಒಂಜಿ ಲೀಲೆ ತುಲ ನಮ್ಮ ಉಲ ತುಲ ಒಂಜಿ ಪೊದು ಸೆಟ್ ಆದ ಒಂಜಿ ಮದ್ಮೆ ಆತಿನ ಬನ್ನಾಗ ನಂಗೊಂಜಿ ದೇವೇರ್ ಕೊರ್ನ ಒಂಜಿ ಭಾಗ್ಯತೆ ನೆಕ್ಕಿದ ಅನ್ಪೆ. ಯಾನ್ ಸಾವು ಅನ್ಪಿನ ನಾನ. ದಾದೆ? ಅನ್ಪಿನ ಪೂರ ಈ ಪಂಡದ ಆತನು ಎಂಕ ಕರ್ಮ ಉಂಡಲ್ಪ ತಾತೇರಿ. ಮತ್ತೆ ಇಪ್ಪಡಿಯ ಬಾವ, ಕೊಡೆ ಮದ್ರೆಗೆ ಎಂಚಿತ್ತು ನಿಲ್ಲಡು. ಎಂಚಿನ ಪನ್ಪ, ಮದಿರೆಂಗಿ ಪಂಡ ಮದಿರೆಂಗಿ ಕೆಂಪು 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 ಕೆಂಪು. ಒಕ್ಕ ಎಂಕ್ಲಿನ ಎಂಜಿನೆ ಕಪ್ಪಾಪನೆ ಎಂಕ್ಲಿನ ಕೆಂಪೆ ಅಂಚ ಮನೆ ಗೌಜಿತ್ತನಾಗೆ ನಾನು. ದಾದ ಪನ್ಪ ಗೌಜು ಅಣ್ಣಗ, ಛೇ ಛೇ ಛೇ, ಜಾಲ್ ನಿಲ್ಕೆ ಜನ. ಕಾರ್ ಪಾಠ ಜಾಗಿಜ್ಜಿ. ಅವು ಹೆಂಗ್ ಗೊತ್ತು ಜನ ಕಾಂಟ್ಯಾಕ್ಟ್ ಆತಿಜ್ಜೆ ಸಾಧಾರಣ ಒಂಜಿ ಏತ್ ಜನ ಅವ್ಯ ಬಾವ? 15 ಜನ ಅವು. 15 ಜನ ಪತ್ತದ ಇಂಚಿ ರೈಸಾವ್ನಿಯ ಐದು ಜಾಸ್ತಿ ಜನ ಮೊಬೈಲ್ ಕಾಂಟ್ಯಾಕ್ಟ್ ಉಂಟು. 10 ಜನತ ಜಾಲಿಯ. ಹಾ, ಜಾಲಿಯಲ್ಲಿ. 5 ಜನ ಉಂಟು ಅಂತೆ. ಅಂಚ ಮಾತ ಗಮತ ಆತನ. ಅವು ಸಯ್ಯಾಡು ನಿನ್ನೆ ಇಲ್ಲ ಎಂಚೆತ್ತನ ಮದ್ರೆಂಗಿ. ಎನ್ನ ಎಂಚಂದ್ ಮನ್ಪಿನಿಯ ಬಾವ. ತಾತೆ. ಭಯಂಕರ ಗೌಜಿ ಅದು ಬೋತು. ಅಂದ. ಒಡೆ ಮುಟ್ಟ ಬಂದಾಗ ಡಿಜೆ ಡಿಜೆ ಬಂದ್ ಮಲ್ತದ ಇಲ್ಲ ಬೋದಾತಂದು. ಮಾರಿಲು ಬೊಕ್ಕಲ ಡ್ಯಾನ್ಸ್ ಮಲ್ತೊಂದುಲ್ಲ ಜಾಲ್ಡು. ಅಕುಲು ಹೋಗಿ ನಲ್ತೀನಿ. ಜನರೇಟರ್ ಸೌಂಡ್, ಓ ಸೌಂಡ್ ఉందే ಗೊತ್ತಜಿ. ಪುಲ್ಯಾನ ಆಜಿ ಗಂಟೆಗೆ ಮೋಲು ತುಳಸಿ ನೀರು ಬಾಯ್ಪರ ಬರ್ಪಲ್ ಅಪಗಲ ಜಾಲ್ಡು ನಲ್ತೊಂದುಲ್ಲ. ಪುಲ್ಯ ಊಟಲ. ಪುಲ್ಯ ಮುಟ್ಟಲ್ಲ ಆಂಡ ಏಳು ಏಳರೆ ಹತ್ತ ಪೊರ್ತುಗು ಮಾತ ಕೈದು ಮಲ್ತೇರು. ಹೌದಾ, ಕೈದು ಮಲ್ತೀನಿ. ಜನರೇಟರ್ ಡೀಸೆಲ್ ಗಾಲಿ ಅಣ್ಣ ಓಲ್ಲ mini generator diesel mini ಜಾಸ್ತಿ ಇಪ್ಪುಡು ಮಾರ್ಲು ಮಧ್ಯಾಹ್ನ ಊಟಲ್ ನಲ್ಪ ಅದೇ ಮುಟ್ಟ ಅದು ಬೋತು ಅವಸ್ಥೆ ಮಾತ ಅಂಡದ ಮಾತ ಪ್ರಯೋಜನ. ಅಯ್ಯೋ ಅಯ್ಯೋ ದೇವ. ಅಯ್ಯಂಚಿನ ಅಯ್ಯೋ ಈ ಈತ ಮಾತ ಅಂದು ಡಿ ಸಿ ಬಂತಾನೆ. ಯಾವತ್ತು ತಾನೆ ಅಂತಿಜ. ಗುರ್ತಾನೆ ಹೆಚ್ಚಿಗೆ ದಾತ ಸಾವು ಅಂತಿನ. ಅಂಚತ್ಯ ಪರ್ಮಿಷನ್ ದೇತ ನನಗೇನು ಡಿ ಸಿಡ. ಅಂಚನ. ಬೊಕ್ಕ ಇತ್ತೆ ಬೋಡ್ಚವು. ಪೋಯೆ ಡಿಸಿ ನಡಿ ಪೋಯೆ. ಡಿಸಿ ಒಂಜೇ ಬಂದೇರು. ದಾದಂಡಿ? ದಾದಂದು ಬಂದಾಗ 200 ಜಾಸ್ತಿ ಜನ ಇರು ಅಲ್ಲಿ. ಹಾ, ಹಾ, ಹಾ. 200 ಜಾಸ್ತಿ ಜನ ಅಂಡ ಯಾನ್ ಬರ್ಪಂಡಿರು. ಅಕ್ಕಿದ ತಂಡ. ಹಾ ಬಂಡಿ ಇರು ಬರ್ಪಿನ ಅಗತ್ಯನೆ ಇಜ್ಜಿದ್ದು. ಎಂಚಿನ ಕಂಚವನ್ನಿ ಇದಾಗ ಕಂಚವನ್ನಿ ಅವು. ಆರು ಬತ್ತೆರ ಇನ್ನೂ ತೊಂಜೆ ಆಪುಜ ಜನ. ಅಂಚ ಬನ್ನೆ ತಾರ್ದಾಗ ಅಂಚ ಬರ್ಪೆ ರೈಡ್ ಬರ್ಪೆ ಅನ್ಯಾರು. ರೈಡ್ ಕಬಡ್ಡಿದಾರ ಅಂದಾರು ಅತ. ಎಂಚಿನ ಕಬಡ್ಡಿಯ ಬಾವ, ಕಬಡ್ಡಿದ ರೈಡ್ ಅತ್ತಿಯ ಆಕ್ರಮಣ ರೈಡ್. ಎಂಚಿನ ನಮ್ಮ ಕೋರ್ದಾಟೊಂಡೆ. ಅಂಚತ್ತು ಬರ್ಪೆರಗುಲು ಜನ ಜಾಸ್ತಿ ಅಂಡ ರೂಲ್ಸ್ ಉಂಟು ಲಾಕ್ಡೌನ್. ರೂಲ್ಸ್ ಇತ್ತದ. ಹಾ ಬಕ್ಕ. ಹಾ ಅಂಚ ಅವು ಸರಿ. ಏರ್ ನಿಕ್ಲ ಪುನಃ ಕೊನೆಯರು ನಮ್ಮ ರಾಧಾ ಸಾಂಗ್ ಪಾಡುವಾರ್ ನಿಕುಲು ತುಗ ಬೇತೆ ಬಾಡಿ ಎಂಚಿನ ಕುದ್ರೊಲ್ಲೆ ಟ್ಯಾಬ್ಲ ಪೋಪಿನ ಬೇ ಬೇತೆ ಬಾಡ್ಲೆ ಮೇ ಮದ್ಮೆ ಒಂಜಿ ಬಂತ ಜನ ಅವು ಪಾಡ್ಲೆ. ಅತ್ತಮೆ ಇದೆಲ್ಲ ಮೇ ಅವು ಅಟ್ಟಿ ಪಾಡ್ತಾರತ್ತ ಚಾರ್ ಏರ್ ನಿಕ್ಲ ಅಮ್ಮೆ ಕರದಾರ್ಪೇರಂಡ ಅವಳು ಅಂದಮೆ ಅದು ತಿರ್ತದಿಲ್ಲ ಮೇ ಬಿನ್ನೇರು ಬರ್ಪಿನ ಪೊರ್ತಾಂಡ ಅವಳು ಕುಲ್ಲೋರ್ಚ ಮೇ ತಿರ್ತು ಬಾಡ್ಲೆ ಮೇ ಪೂರ ಪಂದವನಿಗೆ ಒಂಜಿ ಬೇಲೆ ಪಣಂದ ಮನ್ಪುಜರ್ನಿಗಳು ಮಾರಿ ಸಂತಂತ. ಅತ ನಿಕ್ಲೆದ ವಾದ್ಯ ಹೊರ್ತು ಪನ್ನಡ ಕುಲಂದರ ಮುಲು ಈತ ಬೇಲೆ ಪುಣ ಲಕ್ಲೆ ಲಕ್ಲೆ ಮಂಡ್ಯ ಸಮೇತ ಮಾತಾ. ಅಹಂಕಾರದು ಏನೆ ಒಂಜಿ 500 ರೂಪಾಯಿ ಕೊಡ್ದು welcome ಮಲ್ಪರ ಅಂತ ಮೂಜಿಗೆ ಆಸ್ತಿ ಇಂಬೇ ಬೆತ್ತು ನಂಕು ಆಟೋ ಕೊರೊಂದುಲ್ಲೆ ಬಂದಂಡ. ಓಡು ಮುಟ್ಟ ಅಂಕಾರೆ. ದಾದಾಲ್ ಪಡ ಅಂತೇನು. ಇಂಚು ಬಲೈ ಇಂಚು ಬಲೈ ನಮ್ಮ ನಮ್ಮ ಇಡಲ್ಲ. ಯಾರು? ನೀನು ಬಾ ಇಲ್ಲಿ ಬಾ. ಏನಾಪುಣ ದೇನ ಸೈಪುಡ ಮಂಡೆ ದೀತಿನ ಒರಿಜಿನಲ್ ಅವು ನಂಬೆ. ಮೂಜಿಗೆ ಆಸ್ತಾಯ. ಇಕ್ಕವ್ರು welcome ಮಲ್ಪರ ಉಂತಾದಿ ಮೂಲ ಅಧಿಕ ಪ್ರಸಂಗ ಪಾತ್ರ ಎಂಕಡ ಪೇದಂ ಪಾತ್ರ ಮೂಜಿಗೆ ಕರ್ಮ ಮಾತಾತು ಕರ್ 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 ಎಂಚಿನೆ ನಾಚಿಕೆಟ್ನೆ ಈ ನಮ್ಮನೆ ಹಾಕೊಂಡ ತೆಲ್ಪು. ಓಡು ಮುಟ್ಟ ಅಂಕಾರೆ. ತೂಪುಂಡ ಕೊರು ಬಾವ ಕೊರು ಕೊರು ಕೊರು. ಕುತ್ತಲೆ ಕುತ್ತಲೆ ಮಾರ್ರೆ. ಓ ದೇವರೇ. ಯಾನತ ಮಾರ, ಯಾನತ ಇಂದು? ಭಾಸ್ಕರ. ಭಾಸ್ಕರ್. ಭಾಸ್ಕರ. ನಿಕ್ ಪಂಡ್ರ ಆಗ್ಯಾವ ನಿಕ್ ಸುರುಕಿ. ಟೈಮ್ ಕೊಡ್ತಾರೆ ಮಾರ, ಹಾಕೊಂದೆಲ್ಲ. ಮಂಡೆ ಮಾತಾಡಿದ್ದು ಎಂಚಿನ ಬಂದು ಅವಸ್ಥೆ ನಿಂದು? ಮಂಡ ಮಂಡದ ಅವಸ್ಥೆ ಮಾರ, ಮಂಡೆಜ್ಜಿ ನಿನ್ನ ಮರ್ಯಾದೆ ಹೋತು. ಯಾನ್ ಬರ್ಪೆ, ಎನ್ನ ಬ್ಯಾಂಕ್ದ ಮ್ಯಾನೇಜರ್ ಎದುರು ಕುಲು ಎನ್ಮ ತಿಂಗಳ ಕಂತು ಬಾಕಿ ಉಂಟು ಮಾರೆ. I ಕಾಯಿನ ಪಿದಾಯ್ಡ್ ನಲ್ತು ಅಂತ ಆನೆ ಮಂಡೆ ಬಾಡು ಯಾ ಬೈತೀನಿ ಮಾರೆ. ಓ ದೇವರ, ಮಾಮಲ ಚಾಲು ಮಾರೆ. ಮಂಡೆ ಬಾರ್ದೆ ಅಂತ ಪನೋಡಿ ಅಂದ. ಲಾಯ್ಕು ನಾವು. ಲಾಯ್ಕ್ ಸಾವು ಕೈ ಬಗ್ಗಿ ಉರಿ ಕೋಪ. அங்கே குந்தரமா பெண்களெல்லாம் கொண்டாட்டம் கொண்டாட்டம், குன்றத்திலே குமரனுக்கே கொண்டாட்டம். ఆయన ಮೊಬೈಲ್ ಕಾಲ್ ಬೈತೀನಿ, ಇದು ಹೆಂಗ್ ನಲ್ಪುಣ ಮಾರ? ಕಾಲ್ ಬೈದಿನ? ಮಂಡೆ. ಪದ್ಯ ಮಾಡ್ತೀನಿ ಅತ್ತ. ಓ ದೇವರ, ಕಾಲ್ ಬೈದಿನ ಅತ್ತ ನನ್ನ ಮೊಬೈಲ್. ನಾನು ಪದ್ಯ ಮಾಡ್ತೀನಿ ನಿನ್ನಿ. ಓಲಾರೆ, ಹಾ ಇದೆ ಅಲ್ಲರ ಪಿದೆ ಏರೇನ್ ಕಾಪು ನೀ ಭಲೆ ಉಲೆ ಬಲೇರಿ ಪಕ್ಕಡೆ. ಏನ್ ಬೇ? ಅಂದ ಭಾಸ್ಕರ. ದನೆ. ಬಟ್ರೆ ಬಂದು ಜನ ಬೇ. ಬೊಕ್ಕ ಇಂದ ಅಮ್ಮಡ ಬಾತೆ ಬಟ್ಟೆಡನೆ ಬಾತೇರ್ನಿ. ಒಳ್ಳೆ. ಆಜನ ಅವಳು ಬತ್ತ ಕಾತು ಕುಲ್ದಿನ್ಗೆ ಪಿದೆ ಏರೆ ಪಿದೆ ಓಮದಿ ಏರುಂಡ ಆಜನ ಉಲೆ ಬರ ಸನ್ನೆ ಆಜನಕ್ಕೆ. ಓಡಿದೆ. ಓಯ್ ಓ ಭಟ್ರೆ, ಪೊರ್ತಾನಿಯ ವೇಳೆ ಮೀರೊಂದುಂಡಿಯ ಉಲೆ ಬಲೆ ಅತ್ತೆ ಆ ಬಾಕಿಲ್ ಅತ್ತೆ ಭಟ್ರೆ ಈ ಮೆತ್ತ ಬಾಕಿಲ್ ಬಲೆ ಅತ್ತೆ ಮತ್ತೆ ಒಂಜು ಆ ಜನ ಪಿದೆ ಬೈದ್ರು ಅಂದ ಉಲೆ ಬರೋಡು ಒಂದು ಗೊತ್ತುಜ್ಜ ಊ ಅವ್ಳು ಪಿದೆ ಬತ್ತ ಕಾತು. ಮೂಲತಮೆ ಒರಿಜಿನಲ್ ಬಂಡೆ ಕೈಟು ದೀತಿನತ್ತ. ಏ, ಕೈಟ್ ಬರ್ತದೆ ನೀನು ನೀ ಮಂಡೆ ಬಾಡೊಂದು. ತಂದೆ ಭಟ್ರು ಒಲ್ಲೇರು ಮಾರ, ಅರೆ ಈ ವಾರ ಮುಂದುವರಿತೀನಿ ಭಟ್ರು. ಸತ್ಯಪನ್ ಸತ್ಯಪನ್ ಭಾಸ್ಕರ, ನಿಕ್ ವೈಟ್ ಹಾಕೊಡು. ಈ ಈ ಹೂವು ಅಡ್ರೆಸ್ ಕೊಡ್ತೀನಿ. ಏನ್ ಚೌಕಿದ? ಚೌಕಿದ. ಅಂದು. ಹೂವು ಯಾನ್ ಓಡೆ ಪೋಯಿನ ಗೊತ್ತುನಾ? ನೀವು ಆ ಚೌಕಿ ಹೋತೀನಿ. ಯಾನ್ ಕೊಟ್ಟಾರ್ ಚೌಕಿ ಪೋಯಿನಿ ಯಾನ್. ಇವು ಚೌಕಿ ಅಂತೀನಿ. ಕೊಟ್ಟಾರ್ ಚೌಕಿ ಹತ್ತು ಭಟ್ರ, ಯಾನ್ ಪಂದಿನ ಕುಲ್ಶೇಖರ್ ಚೌಕಿಗೆ. ಗೊತ್ತಾಂಡ್ ಕೇಂದ್ ಮತ್ತಿ ಯಾನ್ ಅಡ್ರೆಸ್. ಅಂದ್ ಪುಕ. ಪನ್ನಕ ಒಂದೇ ಇರು ಒಂದೇ ಇರು. ಓ ಒಂದು ಪಂಡ್ರ ಮರ ತಗೊಂಡು ಒಂದು ಅಮ್ಮಲ್ಲು. ಯಾರ ಮಾರ್ಲಿಯ? ಓ, ಅಮ್ಮಲ್ಲು ಪಂಡ ಉದಿತ ಪೊನ್ನನ ಮೇಲೆ ಆನನ ಮೇಲೆ. ಸಮ, ಹಾ. ಕರೆಕ್ಟ್, ಪೊನ್ನನ ಮೇಲೆ ಆನನ ಮೇಲೆ ಒಂದು ಬಹುವಚನ ಬಂಡಿ. ಬಹುವಚನ ಬಹುವಚನಗೆ ಮಣ್ಣು ಮಾಡು. ಮಣ್ಣು ಮಾಡ್ರಿ ಪುಚ್ಚೋರ್ ಚಂದ್ರ. ಅದ ಪಂಡಂದಾಂಡ ನಿಕ್ಕಲ್ನ ಏಜ್ ಅಂತ ಅಟ್ಟನೆ ಮದ್ಮೆದ. ದೇಗೋ. ಪಣಪಣಕ್ಕೆ ಯಾನ್ ಇರೇಗ ದಾಯಗಿ ಎಂಕುಲು ಏತು ಜನ ತಲಾಟ ಅನ್ಕೋ, ಅವು ಎಂಕಲ ಕಾಸು ಎಂಕಲ ಸಾಮರ್ಥ್ಯ ಉಂಟು. ಅವು ಮತ್ತೆ ಇರೇ ಪೂಜೆ ಮತ್ತು ಬೋಪಿನ ಬೇಲೆ ಅದಕ್ಕೋಸ್ಕರ ದಾಯಗಿರಿಗವು. ಆ ಅಧಿಕಾರ ಪ್ರಸಂಗ ದಾಯ ಅಂತ ಕೇಳಣ್ಣ. ಪನ್ಪುನ ಕೇಳಿ ನಿಮ್ಮೆಲ್ಲ ಕತೆ ಉಂಡು. ಚೀಲಪ್ಪ ಯಾನು ನಿಮ್ಮ ಮದ್ಮೆಗೆ ಹೋಗಿದ್ದೆ ಯಾನೆ ಭಟ್ರ ಆಯ್ತಾ ಅಕುಲು 200 ಜನ ತಟ್ಟನೆ ಮಂತಿದ್ದೇರು. 200 ಜನ. 200 ಜನ? ವೈದ್ಯ ಜನ. ಎಷ್ಟ್ ಜನ? 600 ಜನ ವೈದ್ಯ. 600 ಜನ? 600 ಜನ ವೈದ್ಯರು ಮನ್ಪೆ. 600 ಜನ ಪಂಡ ಕುಶಲ ಮಾರ, 400 ಜನ ಅವಳೇ ಜಾಸ್ತಿ ಆಗಿದ್ದಾರೆ. ಪೊಕ 600 ಜನ ವೈದ್ಯನಿ, 600 ಜನ ವೈದ್ಯರು ಅನ್ನೆರೆ ಒಂಚೂರು ಯಾನು ಓಮಕೊಂಡ ಪುಗೆ ಪಾಡ್ ತೂಪೆ ಆಲ್ರೆಡಿ ಜನನೇ ಇಜ್ಜಿ. ಆ ಪುಗೆ ಆನ ಅವನು ಪಾಡ್ದಾರ ತೋಜು. ಪುಗೆ ಅಂಚತ್ತು ಪುಗೆ ಪಾಡ್ದಿನ ಒಂತೇನೆ ಜನ ತೂಪೆ ಒಂಜಿ ಮಗೆಲ ಇಜ್ಜಿ. ಪುಗೆಂಡು ಜನ ಇಜ್ಜಿ? ಜನ ಇಜ್ಜಿ. ದಾದ ಏನ್ ತೂನಗ ತೂನಗ ಪೊಲೀಸ್ ಅಕುಲು ವೈದಿನಿಯಾ. ಪೊಲೀಸ್ ಅಕುಲು? ಹಾ. ಆ ಪೊಲೀಸ್ ಆಗಲೇ ಒಲ್ಲ ಹೇಳಿಗೆ ಎತ್ತು ನಾನು. ನೀ ಇಂಜಿನ ಮರಲು ಆತಿರ್ನಿ ಪೊಲೀಸ್ ಆಗಲಿ ಕೊಲ್ತ ಹೇಳಿಕೆ ಪೊಲೀಸ್ ಅವ್ರು ಕುಟುಂಬದ ಅಕುಲ. ಅಗುಲ ಆಚೆ ಬರ್ರಿ ಅತ್ತ. ಆಹಾ. ಪೊಲೀಸ್ ಅಕಲ ರೈಡ್ ಆತೀನಿ. ರೈಡ್ ಹಾಕ್ತೀನಿಯಪ್ಪ. ಶಾ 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 ಶಾ. ಪೊಲೀಸ್ ರೈಡ್ ಆತೀನಿ, ಪೊಲೀಸ್ ಅಕಲ ರೈಡ್ ಆತೀನಿ ಅನ್ನೆರೆ ಇಂಚ ಹಾಲು ತೂಪೆ ಒಂಜಿ ಮಗನ ಕುಲಿಜ್ಜಿ. ಓ ದೇವೇ. ಹಾ ಐದು ಬೊಕ್ಕ ಏನು ಏನು ಮಂಟ ಪಡುಲ್ಲ ಮಂಟಪದ ಇಂಚ ತೂಪೇನು ಮಂಟಪದ ಇಂಚ ತೂಪೆ ಗೇಟ್ ದಲ್ಪ ಅಯ್ಯೋ ಮದಿಮೆ ಮದಿಮಲ್ಲ ಇಂಚ ಟಾಟಾ ಅಂತ ಒಂದೊಲೇನು. ಹಾ ಬೊಕ್ಕ ಬೊಕ್ಕ ದಾನೆ. ಪಕ್ಕ ದಾದಾಂಡು. ಒಂದು ಚೀಲ ಇಂಚೆ ಇಂಚ ಬತ್ತು ನಾವು ಅವು. ಎಂಚಲ್ಲ ಅವಡು ಸರಿ ಬೇಡ್ರಿ, ದೆಪ್ಪೆ ದೆಪ್ಪೆ ಆಯ್ ದೆಪ್ಪೆ. ಚೀಲ ಬಿಡಿಯ ಚೀಲ ತಿರ್ತದಿಯಾರ ಮಣ್ಣು ಮಾರ. ಅದು ಬುಡ್ಡ ಬಂಡಾರ ಸಂಜೆ ಬಿಡ್ದು ಬಿಡ್ನಿ. ಎಂಜ ಬಿಡ್ತು ಬಿಡ್ನಿ ಮಂಡೆ ಚಡುಲೆ ಗೊತ್ತುಂಡ ಐದು ಬೊಕ್ಕ ಏನು ಒಂಟ ಪಡಿತೇನೆ. ಇರೇಂದ ಈಗ ಪತ್ಕೊನಿ. ಅವಕೇನ್. ಆತು ಜನ ಒಲ್ಪ ಇರೇ ಒಂದು ಬೆಲ್ಫಾರ ಈದಾದ ಅಂತ ಅಂತೀನಿ. ಒಲ್ತು ಬಲಿಪುನಿ. ಈದಾದ ಅಂತ. ಯಾನ್ ಚೀರಾವುಗ ಹರಿತಾರ ಇದಿಂಜ ಅವನಿತ್ತೆ. ಈ ಕಾಲಡ್ಲ ಬೋಡ ಮಾರ ರೈಡ್ ಅನ್ನಾಗಲ ಐದು ಸಾರಿ ಜಿಂಜಾವಡೇರಿಗೆ. ಹರಿತಾರ ಎನ್ನ ಇಲ್ಲದ. ಆ ಅಂಚ. ನಾ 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 ನಾ. ನಾಲ ಬೋಡ ಪರ್ಮಿಷನ್ ದೇತೊಂದೆ ಉಂಡು. ಅಂದದ? ಪರ್ಫೆಕ್ಟ್ ಉಂಡು. ಪೂರ ಕ್ರಮ ಕ್ರಮ ಉಂಡದ. ನಾಲ ಬೋಡ. ಅದೇ ಅಂತ ತೀರ್ತದೆ. ಸರಿ, ಸರಿ, ಆಯ್ತು, ಬೇಗ ಒಂಜಿ ಓ ಮತಿ ನಮ್ಮ ಅಪ್ಪ ಕಾರ್ಯನು. ಈ ಪಾತ್ರ ಪಾತ್ರ ಗುಲ್ವೈ ಕ್ಯಾಮರಾದ ಬಂತಾನೆ, ಕ್ಯಾಮರಾದ ಬಂತಾನೆ ಏನ್? ಪ್ರಾಯರ್ದು ಮಲ್ಲ ಯಾರು ಇದು ಒಂದೇ ಪೆಟ್ಟಿ ಬಾರ್ದು. ಅದೇ ಮರಲು ಆತಿರು. ಬೊಕ್ಕ ಇಂಚಿನ ಕ್ಯಾಮರಾದ ಇರ್ನ ಮಗಳಿದ್ದಲ್ಲ ಮದಿಮಾಲು ಅಲ್ಲ, ಫ್ರೆಂಡ್ ಅತಿ ಕ್ಲಾಸ್ಮೇಟ್ ಅತಿ ನಾರಾಯಣ ಹಾಗೆ ಬಂತಿನತ ಕೋಟಿ ನಿಂಚ ನಾಲ್ ಸಲ ಬಂಡಿ ಜನ. ಮಂಡೆ ಓದ್ತಿದ್ಯವ ಏರೋ ಗೊತ್ತಾಣ. ಏರು? ಏನ ಆ ಮಗನ ಕ್ಲಾಸ್ಮೇಟ್. ಎಲ್ಲಿ ಹಿಡ್ದಿಂಚಿಲ್ಲ ಎಂಕ್ಲಿ ಇಲ್ಲ ಇರ್ತೀನಿ ಎಲ್ಲಿ ಇಂಚ ಕಾಸರಗೋಡ್ದೆ ಮೂಲ ಕಾಸರಗೋಡು ಕಲ್ಪದಿನ ಮತ್ತೆ ಮೂಲ ಕೇರಳದ. ಹಾ ನಾರಾಯಣ ನಾರಾಯಣ ಬಂದ್ ಬಾರಿ ಎಡ್ಡೆ ಕ್ಯಾಮರಾಮನ್ ಓಡೆ ಮುಟ್ಟ ಬನ್ನ ಇನ್ನ ಪ್ರಾಣಿ ಪಕ್ಷಿದ ಮಾತ ದೆಪ್ಪಿ ಬಟ್ರೆ. ಹಾ. ಭಯಂಕರ ಕ್ಯಾಮರಾಮನ್. ಅಂದ ಕ್ಯಾಮರಾಮನ್ ಬಾರಿ ಬಾರಿ. ಹೊರಗಂಜಿ ಎಂಕಲ್ನ ತಮ್ಮಿಲ್ಲದಾನಿ ಒಂಜಿ ಕೋರಿದ ದೇಯ್ದೆ. ಕೋರಿದ ಕೋರಿದ. ಪಟ. ಪಟಾತ್. ಬಗ. ಸುಯಿ ಅವು ತಮ್ಮಿಲಗ. ಐದು ಬೊಕ್ಕೊಂಜಿ ಸತ್ಯ ಪನ್ಪೆ ಮುರಣಿ ಓಡಿ ಪೋಯಿ ನಾವು ನಾಗರ ಒಳ್ಳೆದ. ನಾಗರ ಒಂಜಿ ಪಿಲಿತ ದೇದಿ. ಒಗರು. ಅತ್ತ ಫೋಟೋನೇ ದೇದಿ. ಛೇ, ಯಾನ್ ಬತ್ತು ದೀತ್ ಪಡ್ತಾನೆ ಒಂಜಿ ಪಂಚಲ ಆತಿಜಿ. ಓಡಿ ಪೋತೆ ಬೇ. I ಬರ್ಪೆ ಬರ್ಪೆ. ಅಲ್ಲ. ಮುಕ್ಕುಲ್ ಪಿದೈದಾದ ಮನ್ಪುನಿ ಬತ್ತು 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 ಅವಲೇ ಉಂಟು. ಅಣ್ಣ ಮುಂದೆ ವಾಲ್ ಉಲೇ ಬಲ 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 ಉನ್ ಕಾಪು ಬಟ್ಟ ಬತ್ತ. ಅಲೆ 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 ಬತ್ತ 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 ಬತ್ತ. I am ready uncle. ಭಟ್ರೆ ತುಲೆ ಸಂಸ್ಕೃತಿ ಬನ್ನಗ ಜೋಕ್ಲೆಗ್ ಇಂಚ ಕಲ್ಪದ ದಯಾಪನ. ಆಕ್ಚುಲಿ ಪುಟ್ಟಿನಿ ಕೇರಳ ಅಂಡಲ್ಲ, ಕಲ್ಪದಿ ನಮ್ಮ ಕರ್ನಾಟಕದ ಬುದ್ಧಿ ಎಂಕ್ ಇಲ್ಲಡೆ ಬುಲೇತ್ನ ಬಾಲೆ ಅಚ್ಚ ಕಲ್ ಆ ಧ್ಯಾನ ಆಡ್ಬಾರ್ದು. ಸರಿ uncle. ಓ so luck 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 ಅಕ್ಕಲ ಬತ್ತಿ ಅತ್ತ ನಾನು ಎನ್ನ ಬತ್ತೊಡಂದಾಲಿ ಜಪ್ಪ. ಓ ಕಾರ್ ಬತ್ತಿನತ್ತು ಶೂತ ಲೇಸ್ ಕಟ್ಟಿ. ಪಗಾಡ ನಾಚಿಕೆ ಉಂಡೆ. ಅಂಕಲ್ ಏರ್ ಗೊತ್ತಾಡ? ಏರ್? ಎನ್ ಕುಟ್ಟಿ. ಬಾವಾ ಇದಾ ಹಾಕಿಂದೆ ಹೇಗೆ ಅವು? ಎಂಕುಟ್ಟೋಡು ಬಂಡೆ. ಏ, ಮನ ಅಂದಾಜೆ ಜನಕ್ಕೆ. ಕುಟ್ಟಿ. ಅಂಚತ್ತು ಏರವು ಎಂಕುಟ್ಟಿ ಇದೇ ಕುಟ್ಟಿನಿ ಎಂಕ್. ಎಂಕುಟ್ಟ ಬಂಡೆ ಆತ. ಓ ಅಂಚತ್ತು ಬಾವ ಇಂಗ್ಲಿಷ್ ಅಕ್ಷರ ಎನ್ ಬರಿಟು ಕುಟ್ಟಿ ಎನ್ ಬಂಡ ನಾರಾಯಣ ಕುಟ್ಟಿ ಬಂಡ ಕೇರಳದ. ಅಂಚ. ಎಂಚ ಮಾನು? ಎಂಕುಟ್ಟಿ ಎಂಕುದಾಯ ಕುಟ್ಟಿನಿಯಾ? ಅವೇ ಕಡೆ ಸಮಾಂಡು. ರೆಡಿ ಆಯ್ತಾ ಭಟ್ರೆ? ಆ, ಯಾನ್ ರೆಡಿ, ಯಾನ್ ರೆಡಿ. ಇನ್ನ ಬುಡ್ಪದಾಂಡ? ಬುಡ್ಪದಾಂಡ? ಇಂಚನೆ ಪಾತ್ರ ಯಾನ್ ಪಜನೆ ಬಿಡ್ಬೋಡ. Okay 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 uncle, ನಾನು ಸುರುಕು ದಾದ್ದೆಪ್ಪಡು. ಸುರುಕಿ ಭಾಡಮೈ ನಂಗೆ ಉಂಡು ದೆಪ್ಪು. ಯಾನೆಂಜ ಮೇಸ್ತ್ರಿ ವೇಲಿ ವೈದಿನಿ. ಬೊಕ್ಕೆ ಇಂಜಿನ ಕಾಯ್ತು ಕ್ಯಾಮರಾ ಹೊತ್ತು ಹೋದೆ ಪೊಡ್ಗೆ. ಕಾಮಿಡಿ. ಅಪ್ಪ ದೇವರೇ. ಅಂಕಲ್, ನಾನು ಸುರುಕು ದಾದ್ದೆಪ್ಪಡು. ಸುರುಕ ಕ್ಯಾಮರಾದ ಬೂಚಿ ದೆಪ್ಪು. ಕಾಮಿಡಿ. ಕಾಮಿಡಿ ಅತ್ತಮ್ಮ, ಸೀರಿಯಸ್. ಕ್ಯಾಮರಾದ ಬೂಚಿ ದೆಪ್ಪಿಯಾ? ಮಾತ ಕಾಮಿಡಿ ದಕ್ಕುಲು ಎಪ್ಪುನು ಮಾರ. ಸುರುಕು ಕ್ಯಾಮರಾದ ಬೂಚಿ ದೆಪ್ಪುಡಿಗೆ. ಕಾರಣ. ಸುರುಕು ಕ್ಯಾಮರಾದ ಬೂಚಿ. ಅವೇ ಬೂಚು ದೆಪ್ಪು ಬೂಚು ದೆಪ್ಪಿ ಅವರ ಬಂದು. ಕ್ಯಾಮರಾಮ್ಯಾನ್, ಕ್ಯಾಮರಾಮ್ಯಾನ್ ನಿನ್ನನೆ ಪಾತ್ರ ನೀ ಕ್ಯಾಮರಾಮ್ಯಾನ್ ಆತೆ. ಅತ್ತತ್ತಿ ಯಾನ್ ವಾಚ್ಮ್ಯಾನ್. ಎಂಜಿನೆ? ಈ ನಮ್ಮನೆ ಈತು ಮಲ್ಲ ಕ್ಯಾಮರಾ ಬತ್ತಂದೆ ಅಂದಾನೆ ಪಜಿರದ ಪೆರವೆ ಇದ್ದೀನಿ ಕ್ಯಾಮರಾಮ್ಯಾನ್. ಮಾತ ಪಂಚಪಾಟಕಲಿ ಸುಮಾರು ಮದ್ನೆಗ್ ಬೋತೇನು ಈ ವಿಡಿಯೋ ದೆಪ್ಪು ಎಂಚ ಗೊತ್ತು ನಾ ಪಿಕ್ಚರ್ ತಿಲಕ ಅವ್ರು ಗೊತ್ತಾಣ ಒಟ್ರಾ ಶಾರೆ ಬಲ್ಲಿ. ಹೌದೇ? ಬೊಕ ನೇನ್ ಸುಮಾರು ಮದ್ನೆಗ್ ಬೋತೇನು. ಅಂದ. ಬೊಕ ಅವು ದೆಪ್ಪುನಾಗ ವಿಡಿಯೋ ದೆಪ್ಪುನಾಗ ಎನ್ನಲ್ಪ ಈಮೆ ಮೆತ್ತ ಪೋರ್ಷನ್ ಅಲ್ಪ ಒಂಚೂರು ಜಾಗ್ರತೆ ಅನ್ಪ ಹೊರವರ ಎಂಚ ಕುಲ್ಲು ಏನು ಗೊತ್ತಾಪುಜ ಅವ. ಬೊಕ ಸುರುಕು video camera PAN ಆಂಡ ಝೂಮ್ ಆಂಡ ಈ ಕಲಾಸ್ ಹೊಡೆದು ದೆಪ್ಪು. ಹೊಲ್ತು? ಕಲಾಸ್ ಹೊಡೆದು ದೆಪ್ಪು. ಭಟ್ರಂಜಿ ಕಾಮಿಡಿ ಮತ್ತೆ. ತಾನೆ, ತಾನೆ. ನೇ ಯಾನು ಫ್ರೆಂಡ್ಶಿಪ್ ಧರ್ಮಗು ಬೈದಿನಿ ಇದೆ ನನ್ನ ಕಲಸರ್ ದೆಪ್ಪೋಡು ಅಂಡ ಆತು ಲಾಂಗ್ ಪೋಯರ ಏನರ್ದ ಅಂತ. ಅಣ್ಣ ಕಲಾಸ ಬಣ್ಣ ಒಲ್ಪ. ಹೊರನಾಡು ಕಲಸ. ಮತ್ತೆ ಗಲಾಟೆ ನಿನ್ನು. ಹೊರನಾಡುದ ಕಲ ಸತ್ಯ. ಬಕ. ಪ್ರಾರಬ್ಧ ಕಲಸ ಬಣ್ಣ ಒಂದು. ಓ, ಒಂದು ಚೆಂಬು. ಒಂದು ಕಲಸ, ಇಂದು ಕಲಸನ್ ಬಣ್ಣೆ. ಇಂದು ಕಲಸ ಬಣ್ಣೆ. ಯಾನು ಹೊರನಾಡ್ರಿ. ಅವೇ ಕಲಸ. ಯಾನು ಆನ ಐದು ಬಕ ಕಲಸರ್ದು ಈ ಪ್ಯಾನ್ ಮಂತಂದಾಂಡ ಝೂಮ್ ಮಂತಂದಾಂಡ ಐದು ಬಕ ಫ್ರೂಟ್ಸ್ ಹೊಡ್ದು ದೆಪ್ಪು. ಅದೇ. ಎಡಿಟಿಂಗ್ ಮೈಂಡ್ ಭಟ್ರೆ, ಭಯಂಕರ ಮೈಂಡ್. ಅವಳ ದತ್ತನಾ? ಹ್ಮ್ ಗತ್ತೆ. ಹಾ ತೇನ ತುಕ ಇಂಚು ಬಲ ಇಂಚು ಬೈದನ ತುಕ ಫ್ರೂಟ್ಸ್ ಬೈಜಿ. ನೆಟ್ ಬೈಜಿ. ಬೊಕ ಇಟ್ಟು ಬೈದನ. ಕೈಟ್ ಬೈದು. ನೀರಟ್ಟಿ ಬನ್ನಿ ಫ್ರೂಟ್ಸ್ ದೆಪ್ಪರೆ. ಓ ಮಾರಿ ಯಾನ್ ಅಂಚ ಬಣ್ಣ ಹತ್ತು. ಬಕ. ಫ್ರೂಟ್ಸ್ ಹುಡ್ದು ಝೂಮ್ ಮಲ್ಪುಂದು ಬಣ್ಣ. ಇರ್ನ ಬೇಲೆ ನೀ ಅವನ್ ಮಲ್ಪಲಿ ಎಂಗ್ಲೆ ಗೊತ್ತುಂಡು ವೇರ್ ದೆಪ್ಪಡು. ಸುರುಕು ಈ ಬೇರೆ. ಬತ್ತಿನ ಲೇಟ್ ಕೂಡ ಅಧಿಕ ಪ್ರಸಂಗ ಇದೇ ಪೋದು ಪೊಂಜೊಲು ಒಳ್ಳೆ ನಮ್ಮ ಸಂಬಂಧ ಅಕ್ಕನ ಪುರ ವೀಡಿಯೋ ಬಂದ್ಕೊಡು ಆ ಪೊರ್ಲು ಎಂಟ್ರೆನ್ಸ್ ಪೂತಮಾಲೆ ಬಾಡಿನ ಪುರ ಎಡ್ಡೆ ಬರೋಡು ಅಲ್ಲ ನೀ ಕಾಯಿ ಹಾಕಿದ್ವು. ಆ, ಆ, ಆ. పొన్ను ఎత్తిన అల్పని ఫతో అపినత్తు నా ಪ್ರಾಯದಕ್ಲೆಲ್ಲ ಮತ್ತೆ ತೆಪ್ಪು ಮಗ ಅಲ್ಪ ಟಾಯ್ಲೆಟ್ ಅಲ್ಪ. ಟಾಯ್ಲೆಟ್ ತಲುಪಿಂಜೆ ಕರ್ಮದ. ಬೋರ್ಡ್ ಬಿನ್ನೆ ಟಾಯ್ಲೆಟ್ ಹೋದರೆ ಗೊತ್ತಾಗ್ತದೆ ನಂಗೆ. ಈರ್ಪೋದ ಅಲ್ಪ ಲೆಕ್ಕ ಅವ್ನು ಬರೆದು ಗುಳ್ಳೆ ಹೆಚ್ಚಿನ ಟಾಯ್ಲೆಟ್ ತಲ್ಪ ಬರುದು. ಹಾ ಬಿಡ್ತು ಬಿಡು. ದೊಡ್ಡ ಆನೆ ಉಂಟು ಎದುರು ಐದಪ್ಪ ಆನೆ ಆನೆ ಆ ಭಟ್ರೆ ಆನೆ ನಿಕ್ಲು ಬುಡ್ಪದಾನ? ಇಂಚನೆ ಪಾತಿರಂದು ಕುಲ್ವರತ್ ಮದಿಮೆ ಮದಿಮಲ್ ಲೆಪ್ಪುವರ. They, ಓಯ್. ಪೊರ್ತು ಮೀರೊಂದುಂಡು ಸ್ವಾಮಿ. ಇದು ಪ್ರಾಯ ಆನೆ, ಲೆಪ್ಪು ಜನ. ಎಪ್ಪತ್ತಾ. ಲೆಪ್ಪೆ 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 ಲೇ, ಸಾವು. ಒಟ್ಟಿ ಸಾವು ಅಂದ್ಯಾನೆ. ಮದುವೆ ಮದುವೆ ದಿನ ಒಟ್ಟು ಸಾವು ಲೆಪ್ಪನ ಅಂದೆ. ಏನ ಬುಡಿನ ಬುಧಾರಿಂಚೆ ಬಾವ. ಎಂಜಿನ? ಸಾವಿತ್ರಿ ಅತ್ತಯ್ಯ ಸಾಟ್ ಕಟ್ಟ ಸಾವು ಲೆಪ್ಪನ ಅತ್ತಯ್ಯ. ಸಾವಿತ್ರಿನ ಸಾವು. ಸಾವು ಶಾರ್ಟ್ ಕಟ್ ಮೋಕೆಡ್ ಲೆಪ್ಪನೆ. ಬಾವಾ, ಎಂಚ ತೋಜುವಲ್ಯ? ಉದಾಹರಣೆಗೆ ಬಂತಿನ. ಎಂಚ? ಸಾವು ಎಂಚ ಸಾವಿಯ ಏ. ಪರ್ದಜ್ಜ. ಬಾರ್ ಬಾರ್ ಬರ್ಲು. ಓ ಪಟ್ರೆ. ಮದ್ಮೆಪಿನ ಪೊಣ್ಣೊಂಚೂರು ಗುಲೇದಾಂಡು. ಬುಲೆದಾಂಡ ಏರೇ ಗತ್ತಿ ಎಂಕ್ ಸಮೋನ್ ಪೊಣ್ಣೆ ಏನ ಬುಡಿಯ ಜಟ್ಟೆ ಪಟ್ರೆ ಗಾಡಿ ಬಿಡಿ ಮಾಲ್ತೊಂದು ಮಾತ ಈ ದಾದಾಲ್ ಪುಣ್ಯ ಅವಳು. ಅತಿ ಇರೆಗ್ ಒಂಜಿ ಸ್ವಯ ಉಂಡ. ಎಂಜೆಗ್? ಇರೆಗ್ ಭಾಷೆ ಉಂಡ ಅಂದ್ ಅಂಕೇನು. ಎಂಜಿನಕ್ಕೆ? ಒಂಜಿ ಕಾಂಡೆ ಜಲ್ಲಿದಾರ ಬರ್ಪೇರಂದು ಪಂತರತ್ತ ಇರು ಜಲ್ಲಿದಾರ ಒಲ್ಲಿರಿ ಜಲ್ಲಿದಾರ ಓಲರಿಂದ ಅಂಕೇನು. ಸ್ವಯಂಡೇನಿಕ್ ಸ್ವಯಂಡೇನಿಕ್ ಬಾವ ಯಾನ್ ಕೇನು ನೀಡ. ಬಂಡೆ ಬಾವ. ಮೊನ್ನೆ ಯಾನ್ ಫಂಡ್ಯಾನ್ ಜಲ್ಲಿ ದೇವಸ್ಥೆ ಯಾನ್ ಮಲ್ಪೆ ಜಲ್ಲಿ ಬಾಡಿ ವ್ಯವಸ್ಥೆ ಮತ್ ಮಲ್ಲಿಗೆ ಯಾನ್ ಮಲ್ಪೆ ಅಂತ ಈ ದಾದ ಬಂಡೇಕ್ ಇಜ್ಜಿ ಇಜ್ಜಿ ಯಾನ್ ಮಲ್ಪೆ ಹೆಂಗ್ ಮಾತ ಗುರ್ತದ ಕುಲ್ಲುಲೇರಿಂದು. ವ್ಯವಸ್ಥೆ ಮಲ್ತಜಾ. ಜಲ್ಲಿ ಬಾಡಿ ನಕಲು ಬೈಜ್ ಜರ್ಗೆತೆ. ವ್ಯವಸ್ಥೆ ಮಲ್ತದ್ಯಾ. ಹೆಚ್ಚಿನ ಮಲ್ದಿನಿಯಾ? ಮಲ್ತನ ಮಾರ್ರೆ. ಅಲ್ಲ ಮಲ್ತನ ಗತೆ. ಅಪ್ಪ ಯಾನ್ ಸುಳ್ಳು ಅನ್ಪೆಂದ? ಹೆಚ್ಚಿನ ಬಾವ ಫಾನ್ ಹಾಕ್ಯ. ಆ ಜಲ್ಲಿದಾಗ್ಲಿ ಪಾಲಾಗ್ಲಿ. ಎಂಟೊಂಜಿ ನಿಕ್ ಭರವಸೆಗೆ. ಹಾ, ಅದು ಅದು ಅದು. ಒಂದು ನಿಮಿಷ ತು. ಜಾ ಜಾ. ಎಂಜಿನ ಜಾ ಜಾ? ಜಲ್ಲಿ ಜಲ್ಲಿ ಜಲ್ಲಿ. ಜಲ್ಲಿ. ಅವು ಅವು. ಜಲ್ಲಿ. ಸರಿ. ನ ಯಾನಿ ಆ ಪಾಡ್ದ ಪಾಡ್ದಾರ 10 ಗಂಟೆಗ ಪಾಡ್ದಾರತ್ತ. ಆ ಸರಿ ಸರಿ ಪಾಡ್ದಾರ ಗತ್ತೆ. ಇದೊಂದು ಮಂಟ ಪಡೆ ಪದೇ ಪುದಿನ ಹೆಚ್ಚಾವ್ದಿ. ಅತ್ತಿ ಯಾನ್ ಸುಳ್ಳು ಪನ್ಪೆನೆ ಮಾಕಲ್ ಅಲ್ಪ ತರೆ ಬಿಡ್ಪಾದು ಕುಲ್ದಲ್ ಜಲ್ಲಿ ಪಾಡ್ರೆ ಜನನೇ ಬೈಜ್ಜಿ ಪನ್ಪೇನೆ. ಅತ್ತೆ ಬಾವ, ಈ ಜಲ್ಲಿ ಎಡ ಬಾಡ್ರ ಅಂತೀನಿ. ಯಾನ ಅಬ್ಬಾಸ್ರ ಟಿಪ್ಪಾರ್ದ. ಟಿಪ್ಪರ್ದ ಅಬ್ಬಸ್ತೆ ತಿಗಲಿಗೆ ಜಲ್ಲಿ ಬಾಡ್ರ ಅಂತೀನಿ. ಎಲ್ಲಿ? ಮಲ್ಲಿಗೆದ ಜಲ್ಲಿ ಬಾಡ್ರ ಅಂತೀನಿ ಸಾಯ್ತು ಓದ್ತೀನಿ. నువ్వు ಒಂಜಿ ನೋಡು ಜಲ್ಲಿ ವಾಡ್ಯಾರ ಅವಾಗ ಒಂಜಿ ನೋಡು ಕಲ್ಲು ವಾಡ್ಲಿ, ಒಂಜಿ ನೋಡು ಸಿಮೆಂಟ್ ವಾಡ್ಲಿ, ಒಂಜಿ ನೋಡು ಪೊಯ್ಯ ವಾಡ್ಲಿ. ದೈ. ಇರ್ನ ಗೋರಿಗೆ. ಬೊಕ್ಕದ ಅದೇ ಬಾವ ಮಲ್ಲಿಗೆದ ಜಲ್ಲಿ ಬಣ್ಣಗ. ನೇ ಇತ್ತ ಜಲ್ಲಿ ಇಜ್ಜತ್ತ ಯಾನ್ ದಾನ್ನು. ಓ ಮತ್ತೆ ಇನ್ನೊಂದು ತಾಪಿ ಬಾವ ಈ ಅಬ್ಬಾಸ್ ರೇ ತಿಂಚಿದ ಜಲ್ಲಿ ಬಂತೀನಿ. ಮೂದಿಂಚಿದ. ಏನೊಂದು ಏಟ್ ರಡ್ಡು ಜಲ್ಲಿ ಬೆಜ್ಜಿ ಬಾತಾರೋಡ. ಹೆಂಗ್ ಕೋರಿ ಮಂಡೆ ದಾರ್ಪರೋಣ. ಪೆಟ್ಟದ ಬೋಡಿಗುಂಡೆ. ಅಂತೀನಿ ಅವಳು ಸೇಲೆ ಮಾತಾಡೊಂದಿಲ್ಲ ಎಂಗ್ಲ ಮಂಡೆ ಇಚ್ಚಡೆ ಎಂಗ್ಲ ಇಪ್ಪುನಗ. ಅಣ್ಣಿನಿ ಒಂಜಿ. ಎಚ್ಚರ ಒಣದು ಪುಣ್ಯ ಓ ತಾತಂಡ ವ್ಯವಸ್ಥೆ ಪೋ. ಹಾವ್ ಹಾವ್, ಸರಿ ಸರಿ ಸರಿ. ಪೋಲೆ ಬೇಗ. ಸಾವು. ಬಾರಿ ಖುಷಿ ಆಪುನ್ ಬಟ್ರೆ. ಓವೇ ಒಂಜಿ ಎಡ್ಡೆ ಕೆಲಸ ಅನಗ ಪೆತ್ತ ಬಾರ್ಪುಂಡತೆ ಅವು ನಂಗೆ ಶುಭ ಗಳಿಗೆ ಒಂಜಿ ಇಲ್ಲಕ್ಕೆಲ್ಲ ಆವಡ್ ಬಟ್ರೆ ಇಲ್ಲೊಕ್ಕೆಲ್ ಒಂಜಿ ಪೆತ್ತ ಬೊಗ್ಗಂಡ ಒಂಜಿ ಅಂಬಿ ಬಾಂಡ ಒಂಜಿ ಬಾರಿ ಎಡ್ಡೆ. ಬಾರಿ. ಪಟ್ಕೆ ಆಯ್ತು, ಒಂಜಿ ಬಾರಿ ಒಂಜಿ ಎಡ್ಡೆ. ಪೆತ್ತ ಒಂಜಿ ಅವು ಶುಭ ಲಕ್ಷಣ. ಆ ಗಳಿಗೆ ತುಲೆ ಬಟ್ರೆ ಇತ್ತೆ ನಮ್ಮ ಹಾಲಿಗೆ ಒಂಜಿ ಪೆತ್ತ ಒಯ್ದು ಅನ್ನಾಗ. ಸಾಮಾನ್ಯರೇ ಪೆತ್ತ ಬರ್ಪುನವರು ಶುಭ ಲಕ್ಷಣ. ಪೆತ್ತಡ ಅಂಬಿ ಪಾಡ್ಪಾವಡು, ಪೆತ್ತಡ ಮೈನೀರು ಮೈ ಪಾವಡು, ಇದು ಶುಭ ಲಕ್ಷಣ. ನಮ್ಮ ದಾಯಮಾಡ ಗೋಮಯಂ ಗೋವರ್ಖಂ ಸಕಲ ರೋಗ ನಿವಾರಕಂ. ದಾ ಬಾವ ಆ ಪೆತ್ತ ಪಿರ ಪೋಡುಲೆ ನಮಗ್ ಲೇಖನ ಉಂಟು ಬಲ ಬೈ. ಯಾರಿಯ ಪೆತ್ತ ಹೋಗ್ಯಾ? ಅಲ್ಲ ಅರೆದು ನತ್ತೆ. ಎನ್ನ ಬಡದಿಯಾ? ಬುಡೆದಿಯಾ? ಅಂದು. ವಾನಮನಿ ಇಂಜಿನ ಪೆತ್ತ ಅರೆದು ಲೆಕ್ಕ. ಅವ ಅಂಚೆನೆ ಎಲ್ಲಿ ದಿಂಚಾಲ ಅಂಚೆನೆ. ಬಡಿದ್ಯಾ ಬಡಿದ್ಯಾ ಆ, ವಾದ್ಯ ವಾದ್ಯ ವಾದ್ಯ. ಎಂಜಿನ ಮಾರ ಈ ಎಂಜಿನ ಮಾರ ಅಕಲ್ ವಾದ್ಯದಕಲ ಎಂಜಿನ ನೇಮನ ಮಧ್ಯಮೆ ಒಯ್ಕೊ ಅಂತೀನಿ. ಡಲ್ಲಾರವಲ್ಲಿ ಮದುವೆ ಡಲ್ಲಾರವಲ್ಲಿ. ಅಂಚ ಬಂದು ಮಾತಾಗ್ಲ ಪಟ್ಟಾಪಣವೆ. ಚಿತ್ತು ಬುಳ್ಳಿ ಮಾರನ ಮಾರ ಎಂಚಿನ ಬಾ. ಆಚು ಇಂದು ದಾದ. ಬೊಕ ಆರತಿ ಕಂತಿಲಕ್ಕ ಗಣಪರಿ ಇಂಚ ಮತ್ತೊಂದು. ಸಿ ನಿಂಗೆ ಪುಣ್ಯ ನಡಪನ ಇಂಚದ. ಇಂಚ. ಸ್ಟೈಲ್ ಎಂಚಿ ಸ್ಟೈಲ್. ದಾದೇ. ದೂರ ಹೋಗ್ತೀನಿ. ನೇ ಈರಂಜ್ ವಾಚನೆ ಇನಿ ಕುವೇಟದ ಸನತನ ಬೈದನತ್ತ ಅಂಚೆ ವಾಲು ಬತ್ತೀರಿ ನಮಕ್ ದಾರಿ ಲೇಟ್ ಉಂಡತ್ತ ಅಂಚೆ ಪಿದೆ ರೌಂಡ್ಸ್ ಪೋಯಿ ಬಂಡೇರಿ ಯಾನಂಚಾರಿಗೆ ಬೇಜಾರಪ್ಪನ ಬೊಡ್ಚಿ ಬಂದು ಸಾತ್ ಕೊರ್ದ ಪೋಯಿನೇ. ಕುವೇಟದ ಸನಾತನ್ಯ ಬೈದೇರು ಬಂಡದು ಅದಕ್ಕೆ ಬೇಜಾರಾಪನೆಕ್ ಸಾತು ಕೊರ್ರೆ ಪೋಯಿನ. ಅಂದೆ. ಕಿತ್ತ ಲಾತು ಕೊರ್ರೆ ಗೊತ್ತುಂಡ. ದಾಗಿ. ಬಾವ ಸರಿ ಅಂಡ ರಾಗ ಸರಿ ಅಂಡ. ಒಂಜಿ ನಿಮಿಷ ಮಾತ್ರ ಬೊಕ ಸರಿ ಆಪುಂಡು ಬೊಕ ಸುರು ಆಪುಂಡು. ಹಾ ನಂಗೆ ಅಡ್ಜಸ್ಟ್ಮೆಂಟ್ ಒಂಜಿ ಲಾಯ್ಕ. ಆ adjustment ಎಡ್ಡೆ. ಇದು ಇತ್ತ ದಾದನ ಇತ್ತ ದಾದನ. ನೇ, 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 ನೇ. ಓ ಭಾಸ್ಕರ್ ಇಂಚೆ ಸಾವು ಮಾರೆ ಇಂಚೆನೆ ಪುರ್ತು ಕಲೆ ಮಾರ ಮಾರೆ. ಒಂಜಿ ಭಟ್ರು ಪಾಪ ಏನ್ ಸಮರ್ಜಿಂಚಿ ಕುಲ್ದೇರು ಮೂಲು ಅವ ಚೂರ ನನಗೆ ಏನುಂಡ ನನಗೆ ಅಂದಾಜ. ಅವೇ ಎಂಜ ಎಂಜ ಕೊಡರವಲ್ಲಿ ಎಂಕೆ ಅರ್ಥ ಆತಿಜಿ ಆ ಪೊಂಜೋಗೆ ಎಂಚ ಅರ್ಥ ಆಪಿನಿ. ಅರ್ಥ ಆತಿಜ ಬರ ಎಂಜ ವಿಷಯ ಬಂದಾಗ ಅದು ಭಟ್ರು ಒಂಜಿ ಪುಲ್ಯಾನ ಬೈದೇರು ಆರ್ನ ಪಿಂಡ ಬಿಟ್ರೆ ಎತ್ತನ ಅರೆಗ್ ಆ ಪಿಂಡ ಬುಡ್ಪನ ಬುಡ್ದು ಬೈದೇರು ಗೊತ್ತನೆ ಒಂಜಿ ಒಟ್ಟಾರೆ ಸಂಗ್ ಸ್ವಯಂತ ಆರ ಎಂಜಿನ ಮಾರ ಬಂಜಿ ಗಿಜ್ಜನ್ ಇಡೆ ಬರ್ಪಿನಿ ಅಂದೆ ಅವ ಅರುತ್ತಾರೆ ಕೊರೆ ಬರ್ಪಿನ ಅಂದೆ ಬಾ, ಒಂಜಿ ಅರ್ಥ ಆಪುನಿ ಇರೆಗ್. ಅದು ಗೊತ್ತಾ ನಿನಗೆ? ಭಟ್ರಿಗೆ ಅರ್ಥ ಆಣತೆ ಬನ್ನೆ ಓ ಯಾ ಬನ್ನೆ ಅರ್ಥ ಆನ್ ಅರ್ಥ ಆತಿಜಿ ನಿನ್ನೊಂಚೂರು ಅರ್ಥ ಒಂದು ಬರ್ತದೆ. ಚೂರು ಅಂದ. ಚೂರು ಚೂರು ಅರ್ಥ ಆಯ್ನಾ? ಇದು ಫುಲ್ ಅರ್ಥ ಯಾಮನ್ಪ ಅತಿ ಈ ನಿಖಲ ಕೊಂಜೊಲ್ ನಾನೇ ಬರ ಉಂದುವೆ ಅಂಡಿ ಆ ಜನಕ್ಕೆ ತಾನೇ ಬೇಲೆಜ್ಜಿ ಬಂದು ಮೂಲ ಬಾತು ಕುಲ್ಲೋ ನಿನ್ನ ನೆಗರ್ನ ಅಂದ ಅತ್ತ ಆ ಜನಕ್ಕೆ ಇನ್ನು ಬದುಕ ಸಂಸಾರ ದಾಳ ಇಜ್ಜ ಪೂರ ಐತದ ಮೂಲ ಬಾತು ಕುಲ್ಲು ಎಂಜಿ ಎಂಚಿನ ಆ ಜನ ದಾದ ಬಂದೇನಿದ್ದೀರಿ ದಾಳ ಮಾರ್ಗ ಬಟ್ಟು ಒಂಜ ಕಿನಿ ಮಾರ್ನ ಕೋರ್ದ ಕಿನಿ ಮಾರ್ನ ಬಟ್ರೆ ಉದ್ದದ ಡೈಲಾಗ್ ಇತ್ತನು ಪನ್ಪೇನ್ ನಿನ್ನ ಕಂಪ್ಲೀಟ್ ಅರ್ಥ ಎಂಜವಂಡಿ ಉದ್ದದ ಒಂಜಿ ಇತ್ತನು ಒಂದು ಅವು ಒಂಚೂರು ಬೊಕ್ಕಪ್ಪನ ಒಂಚೂರು ಬಗ್ಗುವಣ. ಬಾಚು ದಾದಾನ್ ಬಾಚು. ಫನಿಯ ಫನಿಯ ಬಟನೆ ಬಗ್ಗೆ ಫನಿಯ. ನಿಗಲ್ ಬಟ್ರೆ ಬಗ್ಗೆ ಒಂಜಿ ಶಬ್ದ ಮಾತಾಡ್ರೆ ಬಲ್ಲಿ ಸೇವೆ ಪಾಪಾರ್ ಪಾಪ ಮಸ್ತ್. ಒಜೇ ಪೆಟ್ಟುಡಿ ಚೇಂಜ್. ಬಟ್ರೆ ಸಾರಿ. ಬಾವಾ ಆತು ಉದ್ದೇಜಿನ ಸ್ವಾರಿ ಪೋಯಿನ ಲಾರಿ ಪೋಯಿನ ಮಾರ ಎಂಚಿನೇ ಒಂದು. ಒಂದು ನಿಮಿಷ ಆಡತ್ತ ಅಂಚೆ ಶುರು ಆಯ್ನಿ. ಕುಡ ಬತ್ತೀನಿ ಅಕ್ಕ. ಮೂಲು ಬತ್ತದ ಖಾಲಿ ಲಾರಿ ಸಾರಿ ಅವು ಬೋರಿ ಪಡ ಮಂತೊಂದು ಕುಲ್ವಾರಿ ಮಗನ್ ಲೆಪ್ಪುಲಿ ಗಿರ್ಸು ಮನ್ಪುಲಿ. ಬೊಕ್ಕ ಎಂಜಿನ ಶುರು ಬಂದೆ ಪೊರ್ತು ಮೀರೊಂದುಂಡು. ಈರು ಪಿಸುರು ಅಂತ. ಲೆಪ್ಪ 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 ಮಗ ಲೆಪ್ಪ ಮನ್ನೆ. ಆಂಡತ್ತ ಕಣ್ಣನೆ ಜಲ್ಲಿ ವಾಡಿ ಪುಡಿದಿ ಬತ್ತು ಮಣ್ಣು ವಾಡಿ ಅಲ್ಲ. ಸಿ ಅಣ್ಣೆ ದಾತ ಪಾತೇರು ನೀ. ಎಂಚಿನ? ಎಂಜಿನ ಮಣ್ಣು ದಾತ. ಎಂಜಿನ ಮಣ್ಣು? ಎನ್ನ ಮಗನ ಪುದರ್ ದಾತ. ದಾದ. ಮಣ್ಣು ಮಾತೆ ಅದು ಕ್ಯೂಟ್ ಅದು ಮಣ್ಣು ಲೆಪ್ಪುಡಿ ಅದು. ಬಾಲ ಮಣ್ಣು ಪುಟ್ಟ. ಸತ್ಯ ಮಲ್ಪೆ ನಾನು ಈತು ಮದಿಮೆಗೆ ಪೋತೇನು ಇಂಚಿನೊಂಜಿ ಮದಿಮೆ ನಾನು ಸುರುತ್ತ ಸಲ ತೂಪುನ್ಯಾನ್ ಬಾಕಿದ ಮದ್ಮೆ ನಾನು ಮದಿಮೆ ಎಂಚೊಪ್ಪಿ ಅಂಗಿ ಗುಂಟು ಪಾರ್ದು ಕೋಣೆದು ಒಪ್ಪಿ ನೀವು ಅಂಜತ್ ಮುಲ್ತ ಮದಿಮೆ ಅಂಗಿ ಗುಂಟು ಮಾತದು ಮದ್ಮೆದ ವ್ಯವಸ್ಥೆ ಪೂರ ತೂವೊಂದುಲ್ಲೆ ಹೆಂಗ್ ಬಾರಿ ಖುಷಿ. ನೆ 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 ಬಟ್ರೆ. ಓ. ಏರಿಯ ಮದಿಮೆ. ಮದಿಮೆ ತಾಣತ. ಏ ಮದಿಮೆನಾ? ಬಗ. ಅದಕ್ಕೆ ದಯತೆ. ಏ ಅಟಿಲ್ಲ ಚೆಕ್ ಈತ ನಾಚಿಕೆ ಅಟಿಲ್ಲ ಸುರುತ ಸಮಯ ತೂಪುನ್ಯಾನು ನು ಅಮ್ಮ ಅವಂಜನ ಮಜ್ಜೆ. ಬಟ್ರೆ ಮಜ್ಜ ಅತ್ತಿಯವು. ಬಗ. ಕೆಡುಯಿ. ಕೆಡುವ ಚೆಕ್ ಬಾಯ್ ಅಟಿಲ್ ಪ್ರಾರಬ್ಧ. ದೇವೋ ಈ ಕೌಲತ ಮಾರ ಬೇಲಿ ಇದೇ ಇಡೆ ಬೈತೀನಿ they ಇಡೆ ಬೈತೀನಿ. ಟೇಸ್ಟ್ ಬೇರೆ ಬೈತೀನಿ ಚಾಪೆ. ಚಪ್ಪೆ ಅಂಡಲು ಉಪ್ಪು ಉಂಡು ಮಾರೆ ದೊರ್ಪು ಪೋ ಇಂದ ಓನದ ಈ ಮಂಡೆಲ ಪತಂಪು ಆ ಮುದಾಗು ಅಂದಿಕ್ಕೆಲ್ ವಾಡ್ ಪೋ. ಬಾಯ್ ಬಾಯ್ ಪಕ್ಕಡ. ಲೆಪ್ಪುನಿ. ನೆರ್ರೆ ಬಲ್ಲಿ ಆಯ್ ತತ್ತು ತತ್ತದ ಬೈದಿ ನೆತ್ತು ಆಯ್ ಕಮ್ಮಿಡ್ಲ ಒಂಜಾನು ಆಲ್ the ಉಲೇ ಬಣ್ಣಗೆ ಐನ್ ಸಲ ಕೇಂದ್ರ ಆತನು ಉಪ್ಪು ತುಲಿ ಉಪ್ಪು ತುಲಿ ಉಪ್ಪು ಚಪ್ಪೆ ಉಪ್ಪು ಚಪ್ಪೆ ಅಂತ ಅಂಡ ಎಲ್ಲ ಎಲ್ಲ ನಿಕ್ಕುಲೆ ದೂರು ಅರ್ಥ ಅಲ್ಲ ಆಯ್ ಬಂದ್ಬಿಡ ತಪ್ಪತ್ತು ಮದ್ಮೆ ದಾವಲು ಮೇಯ್ನ್ ದಾದೆ ಒನಸ್ ಅವು ಒಂಜಿ ಆಲಾನ ಮದ್ಮೆನ ಐಕೋಲಿ. ಅಣ್ಣ ಸತ್ಯ ಪಂಪೆ ಬೇಲಿ ಮೀರೊಂದುಂಟು ಎಂಕ ಅವ್ಲು ಪಿಂಡ ಬಿಟ್ರೆ ಪೇರನ್ನು ಒಂಜಿ ಆಳನ್ ಲೆಪ್ಪುಲಿ. ಅಣ್ಣ ಆ ಪಾತ್ರೆಯಿಂದ ಕುಲ್ಲುವರ ಆನಲ್ಲ ಲೆಪ್ಪು. ಸೇ ಬಟ್ರೆ ಇರು ದಾತ ಪಾತೇರು ನೀ. ಯಾನ್ ತುಳು ಬಾತಿರ್ನು. ಏ ತುಳು ಮಾತ್ರ ಗೊತ್ತು ಜಂಗ್ಲೆಗೆ ಆನಂತ ಸಡನ್ ಲೆಪ್ಪರ ಬುಡ. ಹೊರ ಲೆಪ್ಪುಲೆ ಆಣ ಕರ್ಮ. ಆನ ಮದ್ವೆತೆ ಆನ ಒಂಜಿ ಆಸೆ ಪೂಜಾ ಯಾನ ಪೊರ್ಲು ತೋಜುಡುಂದು ಬಟ್ರೆ. ಅವಲ್ಲೇ. ಸತ್ಯ ಪನ್ಪೇನ್. ಅಲ್ಲೇ. ಈರ ಬಾಯಿ ದಡ್ಡು. ಎಂಚಿನ ಬಾಯಿ ದಡ್ಡು ಉಂತಾನೆ. They ಒಂಜಿ ಪಾತ್ರೆ ಪನ್ಪುಡಿ ಕೇಳಿ. ಆತರ ಬಾವ. ಈರ ಬಾಯಿ ದಡ್ಡು ಪನ್ಪುಡು ಬಟ್ರೆ. ಸರಿ ನಮ್ಮ ಮಗೆ ರೆಡಿ ಅವನುಲ್ಲಿ. ಯಾನ ಯಾನ ದೂಡ್ದು ತೂಪುನಿ ಹಾಗೊತ್ತುಜ್ಜಿ ಯಾನ್ ದೂಡ್ದು ತೂಪೆ ಬಟ್ರೆ. ಬಲ್ಲೆ. ಎಂಚ ತೋಜ್ವಿ ಅಲ್ಲ ಒಂಜಿ ಸೈಡ್ ತೂನಗ ದಿಟ್ಟೆ ಎಂಚ ತೋಜ್ವಿ. ಮೇರ್ ಲೆಕ್ಕ ತೋಜಿ. ತೆಕ್ಕೆ ಹತ್ತಪ್ಪ ನೆತ್ತ ಒಂಜಿ ಜೂರ್ಲೆಜ್ಜಿ ಬೈದಿಜಿ ಒಂಜಿ ಸೈಡ್ ತೂಪೆ ಸೇಮ್ ಸಲ್ಮಾನ್ ಖಾನ್. ಸಲ್ಮಾನ್ ಖಾನ. ಹತ್ತು ಬಟ್ರೆ ಕುಡೊಂದ್ ಸೈಡ್ ತೂಪೆ ಏರ್ ಲೆಕ್ಕ. ಮೇರ್ ಲೆಕ್ಕ. ಎಂಚಿನ ಮೇರ್ ಲೆಕ್ಕ? ಪಟಾಸ್ ಬನ ಫೋಬಿನ ಬಟ್ರೆ. ಅಣ್ಣ ಅಣ್ಣ ಸಾರಿ ಸಾರಿ ಬೇಜಾರು ಇಪ್ಪಡಕ್ಕೆ ಮೇಲೆ. ಬಟ್ ಬನೊಚ್ಚಿ ಏರ್ ಲೆಕ್ಕ ಬನ್ನಿ ಋತಿಕ್ ರೋಷನ್. ಋತಿಕ್ ರೋಷನ. ಬಟ್ ಸತ್ಯ ಬನ್ಪೆ ಆನ ಕೈಟು ಬಿಲ್ಲುಲ ಬಾಣದ ಕೊರಂಡ ದಿಟ್ಟ ಏರ್ ಲೆಕ್ಕ. ಕಾಡು ಮನೆ ಸಲಕ. ಎಂಜಿನ ಬಟ್ರೆ ಕಾಡು ಮನಸ್ಸು ಅಂಚತ್ತಪ್ಪ ದಿಟ್ಟ ಮನ್ಮತೇನೆ. ಮನ್ಮತೇನೋ. ಅಂದಪ್ಪ. ಆಣನ್ ಲೆಪ್ಲಿ. ಬಟ್ರೆ ಲೆಪ್ಪುಗ ಲೆಪ್ಪುಗ ಲೆಪ್ಪರ ಗೊತ್ತು ಲೆಪ್ಪುಗ. ಲೆಪ್ಲಿ ಯಾನ್ ಇಂಟ್ರೆಸ್ಟ್ ಉಂಡು. ಓಕೆ ಓಕೆ ಮಾತಿರ್ಲ ರಿಲ್ಯಾಕ್ಸ್ ಅಲ್ಲಿ ಓಕೆ ಓಕೆ ಎನ್ನ ಮಗೆ ಬರ್ಪಣ ಟೈಮ್ ಅಂಡು ಪೊರ್ತಾ ಉಂಡು ಎನ್ನ ಮಗನ್ ಲೆಪ್ಪುಗ. ಕಾಲ್ ಮಗ ಕಾಲ್ ಮಗ ಕಾಲ್ ಮಗ ಮಗನ್ ಲೆಪ್ಪು ಅಂತೆ ಮಾನ್ ಮಾತಾ. ಅಂಚೆ ಪೋದು ಲೆಪ್ಲಿ. They. ತೂರಿ ತೆಕ್ಕವರೆ. ನಾನು ಸಾರಿ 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 ಭಟ್ರ ಸಾರಿ ಬಾಯ್ ಮನ್ಮತ. ವಾದ್ಯ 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 ಒಡೆಗೆ ವಾಡಿ ತಿಕ್ಕಿನಾಗ ಮಾತ ವಾದ್ಯ ಅಂದ್ ಆಯ್ ವಾದ್ಯದ ಕಮಿಷನ್ ದೇತೋನು ಏನಂತ ಕಲ್ ಮದುವೆ ಬರ್ಪಿನ ಗ್ರ್ಯಾಂಡ್ ಅವರು ನಾ ಭಟ್ರು ಬನ್ಪೇರ ಐಕ್ ಮಾತ್ರ ವಾದ್ಯ ಉರ್ಪು. ಗೊತ್ತಾನದ. ಓಕೆ ಬಲೆ ಮಣ್ಣು. ಆಹಾಹಾ ಎಂಚಿನ ಒಂಜಿ ಪರ್ಸನಾಲಿಟಿ ಆನಣ್ಣ ಭಾರಿ ಖುಷಿ ಅಣ್ಣ ಮಾನಿ ಅಂತೂದು ಆಣ್ ಬಲೆ ಬಲ ಬಲೆ ಬಲ ಬಲ. ಏರಿಯಾವಳು ವೈರ್ ಬಾರ್ದಿನಿ. ವಾರತ್ತು ಬಟ್ರೆ, ವಾರತ್ತು ಆ ಪುಟ್ಟನಾಗ ನಂಚೆ ನಡಪು ನಂಚೆ. ನಡಪು ನಂಚೆನೆ. ನಡಪು ನಂಚೆನೆ. ಭಟ್ರು ದಂಕಿನಿಂದೆ ನೀನು ಅಂತ ನಡಪು ನಂಚೆನೆ. ಬುಡ್ಕಂಚಿ. ಬಾ, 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 ಬಾ. ಸತ್ಯ ಪನ್ಪೆಯಾನು ಮಾತಿರಲ್ಲ, ಸತ್ಯವಾದ ಪನ್ಪಿನ ಒಂಜಿ ವಿಷಯ ಒಂಜಿ ಭಟ್ರಾದೆ ಪನ್ಪಿನ ಮಾನವ ಜನ್ಮ ಹನ್ಪಿನ ಒಂಜಿ ಶ್ರೇಷ್ಠವಾಯನ ಜನ್ಮ. ಅಂಚಾದುಪ್ಪನಾಗ ಇದು ನಮ್ಮ ಮಾತೆಲ್ಲ ನಿಯಮ ಪಾಲನೆ ಅಂತ ನಿಜ ಮಾತೆಲ್ಲ ಇತ್ತ ಕ್ರಮ ಪ್ರಕಾರ ನಮ್ಮ ಒಂದು ಮಾಸ್ಕ್ ಪಾಡೋಡು. ಅಂಚಿನಲ್ಪ ಈ ಮರಿಮಯೇ ಮಾಸ್ಕ್ ಪಾಡ್ದೆ ಬಾಲೆ ಒಂಜಿ ವಿಷಯ ಪನ್ಪೆ ಬಾಲೆ ಎದುರು ಬಲ ಎಂಗಡಿ ಅಂಡ ತೂದು ಮಸ್ತ್ ಖುಷಿ ಅಣ್ಣ ಬಾಲೆ ದಾತ ಬಂದಾಗ ಈ ಇಂಥ ದಿನಟು ಈ ಮಾಸ್ಕ್ ಪಾಡ್ದ ನಿಯಮ ಪಾಲನೆ ಅಂತಂದುಲ್ಲ. ಈ ಈ ಮದಿಮೆ ಈ ಮದಿಮೆ ನಾವು ಮಧುರ ಕ್ಷಣ ಮಧುರ ಗಳಿಗೆ ಈ ಮಧುರ ಗಳಿಗೆ ಈ ಮಾಸ್ಕ್ ನೀತ ಒಂಜಿ ದಿನಟು ಪಾಡ್ರೆ ಬಲ್ಲಿ ದಯಮಂತದ ಈ ಮಾಸ್ಕ್ ದೇಪುಡು. ಎಕಡೆ ನೀತ ಡೈಲಾಗ್ಸ್ ಬಂಡೆ ಎಕಡೆ ಬಂತ್ವಾರು. ಈ ಗ್ಯಾಪ್ ಹೋಲ್ ಕೊಡ್ತು. ಈ ನಮ್ಮ ತಮ್ಮರ ಕಸಲ ಕೊಂಡು ಬಂದು ಅಕೆರೆ ಎಕಡೆ ಇಂಜಿನ ನೀರು ಒಂಜಿ ಸೈಡ್ ತೂನಾಗ ಸಲ್ಮಾನ್ ಖಾನ್ ಅಂದು. ಬೊಕೊಂಜಿ ಸೈಡ್ ತೂನಾಗ ಇಂಜಿನ ಹೃತಿಕ್ ರೋಷನ್, ಬೊಕೊಂಜಿ ಸೈಡ್ ಎಂಚ ಸರ್ತ ತೂನಾಗ ಎಂಚ ಮನ್ಮತೆ. ಮನ್ಮ ನಂಚೆ ನೆಂಡು ಅವ್ವಾಂಡ್ಲವು ಒಂದು ಹತ್ತು ಇಂಚನೆ ಪಾತೇರ್ ಬರ ಪೊಣ್ಣಲ್ಲಿ ಲೆಪ್ಪರ. ಪೊಣ್ಣಲ್ಲಿ ಲೆಪ್ಪಿಯಾ? పొన్నల్ ಲೆಪ್ಪುಲೆ. ಪೊಣ್ಣಲ್ಲಿ ಲೆಪ್ಪೆ ಬಾವಾ? ಇತ್ತೆ ಪೊಣ್ಣ ನಮ್ಮ ಏರಿಯಾ. ಅಣ್ಣ ದಾದ ಬರ್ತಾರೆ. ಓ ಯಾನೆತ್ತ ನಿಕಲ್ ಗಡಿಬಿಡಿ ಏರಿಂದ ಅಂದ ಜಾಬುಜಿ they ಓ ಸಾವು the ಸಾವು the ಬಲ್ಲ ಅವರ. ನಮ್ಮ ಮಗలు ಏತು ಪೊರ್ಲು ತೋಜ ಇರು ಪನ್ಲಕ್ಕ ದೃಷ್ಟಿ ಬಿಟ್ಟದಿತ್ತೆ. ಒಂಜಿ ಮೂಲು ಒಂಜಿ ಮೂಲು ಒಂಜಿ ಮೂಲು ದಿತ್ತೆ. ಎಡೆಗೆ ಪೌಡರ್ ಬರ್ ಜೋಬಡ ದೊಡಿಯ. ಹೆಚ್ಚು ಎಂಚಿನ ಬಾಲೆ ಮೀಪಾತಿನ ಮಾರೆ ಇಡೇ ಕೊಂಜಿ ದಿಂಡ ಯಾವ್ಜ. ಅಂಚತ್ತು ಮಾತೆಲ್ಲ ತೂನಗ ಗೊತ್ತೇ ಇರಲಿತ್ತ ಏರ್ಲಕ್ಕ ದೃಷ್ಟಿ ಬುರ್ರ. ನಿಕುಲು ಪಾತೇರೊಂದು ಕುಲ್ವಾರ ಇಂಚಿನ ಎಂಕ್ ಪೊರ್ತ ಅವಳು ಪಿಂಡ ಬಿಟ್ರೆ ಉಂಡು. ಅಣ್ಣ ಅಣ್ಣ ಬಾಲೆಲ್ಲೆ ತೊಂಬಲ್ಲಿ. ಮಗಲೇ ಲೆಪ್ಪುಲೆ ಮಾರ್ರೆ. ಲೇತಂ ಬರ್ಪೈ ಲೇತಂ ಬರ್ಪ ಅತ್ತೆ ಬಟ್ರೆ ಎನ್ನ ಮಗಲ್ ಪಂಡ ಆತ ಚಲ್ಲಂದ ಏನಿದ್ದಾರೆ ಇರು ಎನ್ನ ಮಗಲ್ ಒಂಜಿ ಎತ್ತು ಪೊರ್ಲುಲ್ಲ ಗೊತ್ತುನೇ ಇರಿಗೆ ಅಲ್ಲಿನ ಒಂಜಿ ಮೇಡ್ ದಿಣಂಡ ಒಂಜಿ ಮೇಡ್ದು ಐಶ್ವರ್ಯ. ಐಶ್ವರ್ಯನಾ? ಆ ಬೊಕೊಂಜಿ ಮೇಡ್ದು ತೋಣಂದಾಂಡ ಕತ್ರಿನಾ. ಕತ್ರಿನಾ? ಆ ಆತು ಪೊರ್ಲು ನಮ್ಮ ಬಾಲೆ ನಮ್ಮ ಬಾಲ್ಯದ ಲೆಕ್ಕ ಒತ್ತಿನ ಈ ಭೂಲೋ ಕಡೆ ಸುಂದರಿ ಬಣ್ಣ ಉಪ್ಪೇರ್ನೆ ಇಜ್ಜಿ ಗೊತ್ತುನೆ. ಓಡೆ ಮುಟ್ಟ ಬಣ್ಣಗ ಬಟ್ರೆ ಅಲ್ಲಿ ಮುಟ್ಟೋಡಣ್ಣ ಕೈ ತೆಗೆದು ಮುಟ್ಟೋಡು. ಕೈ ಬೆಕ್ಕದ ಮುಟ್ಟುಡು ಗೊತ್ತುನೆ. ಪೊರ್ಲ ಗಂಟದ ಬಾಲೆ ಅಲ್ಲಿ. ಪೊರ್ಲು ಲೇ ಲೇ ತಮ್ಮ ಲೇ ತಮ್ಮ ಲೆಪ್ಪು, ಲೇ ತಮ್ಮಲ್ಲ, ಪೋ. ಲೇ ತಮ್ಮ ಒಂದ್ ನಿಮಿಷ ಒಂದ್ ನಿಮಿಷ. ವಾದ್ಯ ವಾದ್ಯ ವಾದ್ಯ. ಎಂಚಿನ ವಾದ್ಯ? ಎಂಚ ವಾದ್ಯ ಮಾತೇ ಇಲ್ಲ. ಎಂಚಿನ ಮೇ ವಾದ್ಯದ ಕಮಿಷನ್ ತಂದೆ ನಮ್ಮ ಮಾರ್ರೆ. ಭಟ್ರು ಬಣ್ಣ ಮಾತ್ರ ಭಟ್ರೆ ಇರು ಫಲ್ನೆ ಪೊಟ್ಟಿಯ ಪನ್ಪೆ ಏಪ ಒಂದು. ಸರಿ. ಪಂಡೆ ಬಿಚ್ಚ ಪನ್ಪು ಪೊತ್ತ ಒಂದು. ಎಂಚ ತೋಜುವಲಿ ನಮ್ಮ ಮಗಲು ಬಾರಿ ಪೊರ್ಲತ್ತೆ. ಅಯ್ಯೋ ಒಂದೊಂದು ಎಡ್ಡೆ ದಿನ ತಾನಿ ಮೇಯ್ತು ಬರ್ಪಿನ ಒಂದು ತಪ್ಪು ಜತ್ತ ಮಾರ. ಅಣ್ಣ ಒಲ್ಲ ಕೈ ಮುಗಿದಿದ್ದಾರೆ ನಿಕಲು. ಆ ಬಾಲೆಗಳೇ ಮೇಯ್ತು ಬೈತೀನಿ. ಮೇಟು ವೈದ್ಯ ಹತ್ತು ಮಾರ. ಮಗ. ನಂಬೆ ಓ ಸ್ಟ್ಯಾಂಡ್ ಫ್ಯಾನ್ ಸ್ವಿಚ್ ಬಂದ್ ಮಲ್ಪ್ಲೆಯ. ಚಾಂದ ಗಾಳಿಗೆ ರಾಪಿನ ಮಾರ. ಇದು ಇರ್ನ ಮಗಲ್ಲ? ಹೌದಾ ಆದವನ್ನ ಭಟ್ರೆ ಇಲ್ಲಾಡಿ ಎ ಸಿ ಆತ ಫ್ಯಾನ್ the ಮತ್ತ ಗೇನ್ ಅಜ್ಜೆ. ನಮ್ಮ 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 ಎಲ್ಲ ಇಲ್ಲಡೆ ಕೊನೆ ಬೊಕ್ಕ ಫ್ಯಾನ್ ಒಂಜಿ ಮಂದು ಅನ್ಪು ಇಜಿನ ನೆಲ ಚಕ್ರದ ಅಲಗ ತಿರ್ಗೊಂದು ಉಪ್ಪಲ್ಲ. ಇಚ್ಚ ಭಟ್ರೆ ಮಕರ ನೀರು. ಅತ್ತೆ ಇರಿಂದ ದಾದಾನ ಪಂಡರ ಇರ್ನ ಮಗಲೆಗ್ ಕೈ ತೆಗೆದು ಮುಟ್ಟೋಡು. ಕೈ ದೆಕ್ಕದು ಮುಟ್ಟುಡು ಆಹಾ ನೇನು ಮುಟ್ಟುದು ಕೈ ದೆಕ್ಕು. ಬಟ್ರೆ ಆಂದಂಚ ಪಂಡ. ಎಂಚಿನ ನೆಕ್ ಪಂತಿನ ನೆಕ್ಕದಾನೆ. ಆ, ನಾ, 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 ಎದುರು ಬಾ. ಇಂಚ ಸೈಪ್ ಪೈ. ಸರಿ ಎದುರು ಬಲೆ ನಿಕ್ಕಲ್ ಓಲ್ ನಿಕ್ಕಲ್ ನಮ್ಮಡೆ ಬರ್ತೀನಿ ಮಾರ್ರೆ. ಅನ್ಯ ಎದುರು ಬಲ್ಲೆ ಎಂದು ಆಣಲ ಪುಣ್ಣಲ ಎದುರು ಬರೋಟು ಬೋರ. ವಿರಲ್ಲ ವಿರಲ್ಲ ವಿರಲ್ಲ. ನಮಸ್ತೆ ನಮಸ್ತೆ. ತುಕ ವಿಶ್ವ ಪ್ಲೇ ಓಟು ಗುಂತು ದರ ಮಾರ್ರೆ. ಈ ಇಂಚಿನ ಇಂಚ ಮಾಡ್ತಾರೆ ವಿಶ್ವ ಸುಂದರಿಯ ಇಂಚ ನಮಸ್ತೆ. ನಮಸ್ಕಾರ ನಮಸ್ಕಾರ. ನಮಸ್ತೆ ನಮಸ್ತೆ. ಏರು ಅಕ್ಕುಲ್ ಮಾತ್ರ ನಿಕ್ಕುಲ್ದಾಯ ನಮಸ್ಕಾರ. ಸರಿ ಯಾವ ನಮಸ್ಕಾರ ಅಂತೇನೆ. ಸರಿ ಸುತ್ತುವಲ್ಲಿ ಅಂಚನ ಬೊಕ್ಕ ಇಂಚನೆ. ಬಾಲ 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 ಮನ್ಮತ. ಆದೆ ಬಾಲೆ ಮದುವೆ ಅತ್ತಿ ಈರ ಓಮಕುಂಡ ಸುತ್ತು ಬರೋಡು ಅಲ್ಪತ್ತು ಒಂಜಿ ದಿನ ಅಲ್ಪತ್ತು ಬಾಲೆ ಈರ್ಲ ಐಶ್ವರ್ಯ ಕೈ ಕೈ ಬಾತೋಲೆ ಬಲೆ ಮೆಲ್ಲ ಮೆಲ್ಲ ಬಂಗಾರ ಅವ. ಕೈ ಏನೇನು ಕೊಡತ್ತೀರಿ ಮಾರ್ರೆ? ಜಾಗ್ರತೆ. ಏರಿನ್ ನಾನು ಇಂಚಿನ ಮದ್ದೆ ನನ್ನ ಜೋಮಾನ ತೂತಿ ಜಾನ್ ಆ ನಾನು ಎದುರು ಬರ್ತಾರತ ಸರಿ. ಬಾಲೆ ಕೂಡ ಬತ್ತು ನನ್ನ ಮೈ. ಮಮ್ಮಿ ನೀರು ನೀರು ಒಂದು ನಿಮಿಷ, ಒಂದು ನಿಮಿಷ. ಈ ಒಟ್ಟೆ ಹಿಂಗ್ ಬಾಲೆ ಪರ್ಪಲ್ಲಿ. ಬಾಲೆ ಪರ್ಲೆ ಅಲ್ಲ. ಹಾ, ತಿಗಲೆ ಪೂಜೆ, ತಿಗಲೆ ಪೂಜೆ. ತಿಗಲೆ ಪೂಜೆ. ಈ ಓಟೆ ಪೂಜೆ ಮಾರ್ರೆ. ಅಕ್ಕ ತಿಗಲ ಪೂಜೆ ಅಕ್ಕ. ಒಂದು ನಿಮಿಷ, ಒಂದು ನಿಮಿಷ. ಗಾಳಿ ಬಾಲೆ, ಗಾಳಿ ಬಾಲೆ. ಬಾಲೆ ಓಕೆನೆ ಬಾಲೆ ಓಕೆನೆ ಓಕೆನೆ. ಯಾವೇ ಸರಿ ಅಣ್ಣ. ಎಂಚಿನ ಮದಿಮೇನ ಎಂಚಿನ ಕೋರ್ದಾಟನ ಒಂಜಿಲ್ಲ ಅಂದಾಜ ಪೂಜೆ. ದಾದ ಬನ್ನಾಗ ಆ ಬಾಲ ಜಾಸ್ತಿ ಗಾಡಿಡೆ ತಿರ್ಗೊಂದಿತ್ತು. ಅನ್ನ ಗಾಲಿಗ. ಗಾಳಿ ಹತ್ತು ಗಾಡಿ ತಿರ್ಗೊಂದಿತ್ತು. ಕಾರದ. ಅದ ನಡತದ ಮಾತ. ಸರಿ ಆನತ್ತೈತೆ ಸರಿ ಪೂಸಿರೆ ಬಗುದೊಲ್ನೆ. ಅಕ್ಕ ಪೂಸಿರೆ ಉಂಡು. ಒಂದು ಕಲೆ, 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 ಕಲೆ. ಓ, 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 ಓ. ಪೊರ್ತು ಮೀನುಂಡು, ಎತ್ತು ಮೀನುಂಡು. ಆ, ವಾದ್ಯ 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 ವಾದ್ಯ. ಅಲ್ಲ ಓಡಿಗೆ ವಾದ್ಯ. ಇತ್ತಿನ ಬಂಡಾರ ಜಪ್ಪುನ ಮಾರ್ರೆ. ಮುಸಿರೆ ಇಂಚ್ ಬನ್ನಿ, ಇಂಚ್ ಬನ್ನಿ. ನೀವು కొంచెం కొంచెం ಪಕ್ಕ ಪುಣ್ಯ ಮಾತ್ರ ಮಾತ್ರ ಗೊತ್ತಿಲ್ಲ. ಹಾ, ಮತ್ತೆ ಬಂದಾಗ ಗೊತ್ತಲ್ಲ. ಬಾಲೆ ಇಂಚೆ ಅತ್ತ ಬಟ್ರೆ, ನೋಡು, ಬಾಲೆ ಇಂಚೆ ತಿರ್ಗದು ಉಂಟಲೆ. ಅಕ್ಕ ಈರ್ ದೆತ್ತೋಡು. ಇಂಚೆ ಉಂಟು ಬಾಲೆ. ಹಾ, ಓಕೆ. ಅಕ್ಕ ನೇ, ಈ ಮೆಟ್ ಕೊರ್ರೆ, ಈ ದೆತ್ತೊಂಡ್ರೆ. ಬಟ್ರೆ ಕೊರ್ಪ. ಅಕ್ಕ ದೆತ್ತೋನು. ಸರಿ. ಕೊರ್ಲೆ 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 ನಾನೆ. ಅಕ್ಕ ಅದೇ నువ్వు ಮುತ್ತದ ಸರ ಪೊಸತ್ತ. ಅಂತಿ ಅತ್ತ. మీరు ದೆಪ್ಪದು ಕೊಡ್ತೀರಿ. ಅಂದ ಏತುಂಡು ಸ್ವಲ್ಪ ಅಂದ. ಎನ್ನ ಒಂಜಿ ಎನ್ಪು ಉಂಡು. ಒಂಜಿ ಎನ್ನ ಕಾಸ್ಟ್ಲಿದ ನಿನ್ನ ಹಸ್ಬೆಂಡ್ ಆಂಡಲ ಕೂರೆ ಪಟ್ಟು ಮಾತ್ರ ಅಂತೆ. ಹಸ್ಬೆಂಡ್ ಮಂಡ ಇರು, ಹಸ್ಬೆಂಡ್ ಮಂಡ ಇರು. ಮರಿತಿಲ್ಲ ಹಸ್ಬೆಂಡ್ ಮಂಡ ಹೀರೇ ಕನ್ನಡತೆ. ಇಂಗ್ಲಿಷ್. ಎನ್ನ ಎನ್ನ ಹಸ್ಬೆಂಡ್ ಐಟ್ ಬಿಂದಾಸಿ. ಅಂದ. ಒಂಜಿ ಇಂದ ಸಿಪ್ಪಾಡ್ ಮಾರ್ರೆ ಹೊರಪ್ಪ. ಓಕೆ ಓಕೆ ಅಣ್ಣ, ಸಾರಿ ಸಾರಿ ಸಾರಿ. ಕೊರ್ಲೆ ಅಕ್ಕ, ಕೊರ್ತಾ ಅಂಕ. ಇಂದಕ್ಕೆ ಅದು ತೋರು. ಏ ಅಕ್ಕೆ, ಇದು ಸೀರೆ ಪೊಸತ್ತತಿ. ಅಕ್ಕೆ ತುಯ್ಯಾರ. ಭಾರಿ ಶೋಕುಂಡಿ. ಅಂದ ಅಂದ ಅಂದ. ಅಕ್ಕೆ ಪನ್ಲಕ್ಕ ಸೀರೆ ಉಂತು ದೆಪ್ಪುನು. ಯಾರ ಸಂಜೆ ಸೆಟ್ರ್ ಆಲ್ತೆ. ಅಂದೆ. ಅಕ್ಕೆ ಒಂದು ದೆಪ್ಪುನಿ. ಯಾನ್ ಬೆಡ್ರೂಮ್ ಡಿ. ಒಕ್ಕ ಇಂಗ್ಲ ಜಾಲ್ದ ದೆಪ್ಪುಣೆ. ಸೀರೆ ಸಂಜು ಸಣ್ಣ ಸೀರೆನಾ ಎನ್ನ ಮುಂಡು ಹೋಗ್ತದೆ ಬಣ್ಣ ಗೊತ್ತು ನನಗೆ. ಗೊತ್ತು. ಲೆಕ್ಕ 36 ಸಾವಿರ ಕೊಡ್ತೇನೆ ಪಂತನೆ ಪಂತನೆ ಪಂತನೆ. ಮುಂಡು ತಿರ್ತು ಅಲ್ಪ. ಮುಪ್ಪರ ಪೆದ ಚಡ್ಡಿ ದೋಜುಂಡು ಆಚಿಗೆ ಸೈಪನ. ದಾಟ ಮಾರ್ರೆ, ದೇವಿರ. ಡಿಲೀಟ್ ಮಾಡು, ಡಿಲೀಟ್ ಮಾಡು, ಡಿಲೀಟ್ ಗಿರಿಕ್ ಮಲ್ಪ. ಡಿಲೀಟ್ ಮನ್ಪು ಮಾರ್ರೆ. ಡಿಲೀಟ್ ಮಲ್ಪು. ಚಡ್ಡಿ ನೆಟ್ಟು ಒಟ್ಟೆ ಡಿಲೀಟ್ ಮಲ್ಪೊಲಿ ಚಡ್ಡಿನ ಒಟ್ಟೆ ಡಿಲೀಟ್ ಮಲ್ತಾರೆ ಅಪ್ಪಣೆ ಇನ್ನೇನಾರ ಹೊಸ ಜನ ಇನ್ನೇನ ಚಡ್ಡಿ ಚೇಂಜ್ ಬರತ್ತ ಜೀರಿಗೆ ಒಟ್ಟೆ ಚಡ್ಡಿ. ಏ, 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 ಸರಿ ಸತ್ಯ ಏ, ಏ, ಇನ್ನ ಬೇಲೆ ಈ ಮಲ್ಪು ಅಧಿಕ ಪ್ರಸಂಗ ಬರ್ಚಿ ಗೊತ್ತಾನದ. ಸರಿ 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 ಆ, ಬಾಗ, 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 ಬಾಗ. ಅಕ್ಕ ದೆತ್ತೊಲ್ಲೆ. ಆ, ಕೊರ್ಲೆ ಅಕ್ಕ. ಅವ್ರು ತೀರ್ ಮಾಲೆ, ತೀರ್ ಮಾಲೆ. ಆಂಡ, ಸರಿ ಆಂಡ. ಸರಿ ಸರಿ. ಅದೇ ಅದು ಮರ. ಮದುವೆ ತುಂಬಲ್ಲ ಸರಿ ನಾನ ಮಾಲೆ ಹೋಗತ್ತೊಂಡ್ರೆ. ಸರಿ ಸರಿ. ಮಾಲೆ ಕೊರಿ, ಮಾಲೆ ಕೊರಿ, ಮಾಲೆ ಕೊರಿ. ಆ, ವಾದ್ಯ ವಾದ್ಯ ವಾದ್ಯ. ವಾದ್ಯ ಅಣ್ಣ ಐತೆ. ಸರಿ. ಸರಿ. ಇತ್ತೆ ಮಾಲೆ ಹೋಗತ್ತೊಂಡ್ರೆ ಸರಿ. ಪಗತ ನೋಡ. ಹೌದು. ಲೇ ಬಾವ ಎನ್ನ ನಿಕ್ಕು ನಿನ್ನ ಇಂಕು ಸರಿ ಆಯ್ತಾ? ಸರಿಯಾ, ನಿನ್ನ ಇಂಕ. ಪಗತಂದದ? ಪಗತಂದ. ಪಗತಂದ ಭಟ್ರೆ. ನಿಕ್ಕುಲು ಪಾಕೋತಂಡ್ರೆ. ಬಕ್ಕಿಂಚ. ಅಕ್ಕುಲು ಪಾಕೋತಂಡ್ರೆ ಅಕ್ಲೇ ಕೊರ್ಲೆ. ಅಕ್ಲೆ ಕೊರ್ಲೆ ಮಾರ್ರೆ. ಸರಿ. ಭಟ್ರೆ ಪಾಡಾಡತೆ. ಮಾಲೆ ಮಾಡ್ಲೆ ಯಾವ ಪರಮಾತ್ಮ ನಿಕ್ಕೊಳ್ ನಿಕ್ಕೊಳ್. The, the, ಬಾಲೆ ದಾದ ಮನ್ಮತ್ತ ಸುರು ಮದ್ಮೆ ಆಪಿಲಾಗ ಮನ್ಪತ್. ಶುರುವಾತಿ. ಬಾಲೆ ನಿಕ್ಕುಲ್ ನಿಕ್ಕುಲ್ ಪಾಡೊಂಡ್ ರತ್ತು ಇತ್ತೆ ಮದ್ಮೇರಿ ನಾಪಿ ನೀರು ಅರೆನತೆ ಈರ್ ಅರೆ ಪಾಡ್ರ ಬಾಲೆ ಈರ್ ಮೆರೆ ಪಾಡ್ರ ಅರೆ. ಯಾವ ಬಲ? ಅಂತಿದ್ ಮಲ್ಪೆ ಬಲೆ. ತಗೋತೇನೆ ತಗೋತೇನೆ. ಹೌದು. ತಗೋತೇನೆ. ಪಾಡಿ ಪಾಡಿ. ಮಾಲೆ ಪಕ್ಕ ಸರಿ ಬಲೆ ಕುಲ್ಲೆ. ಕುಲ್ಲೆ ಬಲೆ ಕುಲ್ಲೆ ಬಲೆ. ಕುಲ್ಲೆ. ಕುಲ್ಲೆ ಕುಲ್ಲೆ. ಕೂಚಿಲೆ ಚೋಚೊಚ್ಚಿ. ಕೂಚಿಲೆ ಬಾಬಾ. ಕೂಚಿಲೆ ಬನ್ನಿ ಚೋಚೊಚ್ಚಿ ನಿದ್ರೆ ಅರ್ಮ. ಸರಿ. ಬಾಲ ಸರಿ ಕೂಚಿಲೆ ಬಾಲ. ನೆ, ಸರಿ ಸರಿ ಒನಸು ಕುಲ್ಲಕ್ಕ ಕುಲ್ಲೆ. ಸರಿ ಕೂಚಿಲೆ. ಸರಿ ಇತ್ತೆ. ಬಾಲ ಸರಿ ಉಂಟ್ಲೆ. ಸ್ವಲ್ಪ ಸರಿ ಉಂಟ್ಲೆ. ಅಬ್ಬ ಬಾಲ ಸೀರೆ ಸರಿ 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 ಸರಿ. ಆನತಾ. ಆಡತ್ತ. ಆನತ ಇತ್ತೆ ಯಾ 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 ಪಲ್ಲ ಕಡೆ ಪನ್ನೋಡು ಸರಿ ಗೊತ್ತಾನದ ಯಾ ಪಲ್ಲ ಕಡೆ ಪನ್ನೋಡು ಈ ದಾದ ಬಂದರ್. ಅದೇ ಪಲ್ಲ ಕಡೆ ಪನ್ನೋಡು. ಹಾ ಸರಿ ಸರಿ. ಆ ಭಟ್ರು ದಾದ ಪನ್ಪೇರು ಅಂಚ ಪಲ್ಲೆ. ಅಂಚ ಪನ್ಪೇರು, ಅವೇ, ಅವೇ, ಅವೇ. ಪನ್ಪೇರು ಪನ್ಪೇರು. ಸರಿ ಸರಿ. ಮಮ ಈ ವಾಟೆ ಬೈದಿನಿ ಈ ವಾಟೆ ಬೈದಿನಿ. ಯಾಕೆ ಬನ್ನಿ ಏನ ಇಂಚಿನ ಯಾ ಹೆಚ್ಚಿನ ಬಜ್ಜಿ ಬೇಕಾರು ಬೈದು ಯಾನ್ ಪಂಡಿಲಕ ಪಂಡ್ರೆ ಬಟ್ರ್ ದಾದ ಪಂಡಿನ ಮಗ ಆರು ಪಾತಿರ್ನೇನ್ ಪಂಡ್ರೆ ಆರು ಮಂತ್ರ ಪಂಡ್ ಬರುತ್ತೆ ಅವೇನು ಮಾತ್ರ ನಿಕಲ್ ಪನ್ನೋಡು ಗೊತ್ತಾನತ್ತೇವಲ್ಲ ಶುರು ಬಟ್ರೆ ಇದು ಮಂತ್ರ ಬಲ್ಲಿ ಬಟ್ರೆ ಬುಲಿಪಿ ಬಟ್ರೆ ಬುಲಿಪಿ ಮದುವೆ ತಾನಿ ಸೈಪಿಂದ ಪೇಮೆಂಟ್ ಜಾಸ್ತಿ ಮಾಡ್ಕೊಂಡು ಆನ್ ಬಟ್ರೆ ನನ್ನ ಕಟ್ಟಿ ನನ್ನ ಕಟ್ಟಿ ಕಟ್ಟಣ ಬಟ್ರೆ ಸರಿ ಗ್ಯಾರಂಟಿ ಕೊರಿ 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 ಅವು ಕ್ರಮ ಇಪ್ಪೋಡಿಯ ಕೆಲವು ಕಡೆ ಮತ್ತೆ ಕ್ರಮ ಯಾನ್ ಒಲ್ಲ ತೂಪು ಮಾತ್ರ. ಅದು ಕಟ್ರು ಕಟ್ಟರ ನಮ್ಮ ದಯ ಉಡುಪು ಓ, ದಾದಿ ನೇ. ಕುಂತಲೆ ದಾದ ಕಟ್ಟು ನಾತಮ್ಮ ಕಟ್ಟು ತಾರೆ ಕಟ್ಟರೆ ಬಂತೀನಿ ಹತ್ತು ಭಟ್ರು ಅವಳ ಕರಿಯಮ್ಮನಿ ಕಟ್ಟರೆ ಬಂತೀನಿ ಮಾರ್ರೆ ಇನ್ನು ನಿಮಗೆ ಅಷ್ಟೇ ಒಂದು ಬಲೆ ಮಾರ್ರೆ. ಓ ದೇವರೇ ನೀವು ಈತ ಪ್ರಾಯ ಆದ್ರೆ ಹಿಂಗೆ ಪಂಜಿದ ಪ್ರಾಯ ಆದ್ರೆ ನನ್ನ ಬುದ್ಧಿ ಬೈಜ ಯಾನ್ ಎಂಜಿನ ಕರಿಮಣಿ ಕಟ್ಟರೆ ಬಂತೀನಿ ಬಾವ ನಿಕ್ಕಲ ಅಂದಾಜಾಯ್ತು ಬಿಟ್ರೆ ದಾರೆ ಬುಡಿಯ ಅಣ್ಣ ಓಡಿ ಪಟ್ನಿ ಬಟ್ ವನ್ನೆತ ಬುಡ್ಲ ಮೆಲ್ಲ ಬಿಡೋಡು ಭಟ್ರನಾಗಲೇ ನಮ್ಮ ವೇದಾಂತ ಪಾತಿರಲ್ಲ ಯಾಕಂದ್ರೆ ಪನ್ನೆಲಕ್ಕೆ ಕೇ ನೋಡ್ ನಮ್ಮ ಒಂಚೂರು ತತ್ತದು ನನ್ನ ಭಟ್ರು ಜೀವ ಬಿಡ್ತೀರಿ ಹೊರಗೆ ಮುಲ್ತು ಪೋಯಿದ್ರು ಮಾರ್ರೆ ಓ ದೇವರೇ ನಾ ನೀನು ಕಟ್ರೆ ಅವ ನಾ ಒಂದು ನಿಮಿಷ ಅರಿ ಸರಿ ಇವ್ರು ಕರಿಮಣಿ ಕಟ್ಟಿಬೇಕ ಏನ್ ಅರ್ಧ ಕೆರೆ ಪನ್ಪೆ ಅವಾಗ ಅರಿದಕ್ಕ ನಾನು ಸರಿ ಸರಿ ಬಟ್ರೆ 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 ಅರಿವಂತ ಜಾಸ್ತಿ ಬರ್ಲಿ ಇಂಚಿನ ಮಾರೆ ದೋಸೆ ಹಾಕ್ಪಾನೆ ತಕ್ಕರೆ ಅಣ್ಣ ಇದು ಕರಿಮಣಿ ಕಟ್ರೆ ಏರಿಯಾಗ ಗೊತ್ತನದ ಛೇ ಮಣ್ಣು ಮದಿ ಮನೆ ಕತ್ತ ಕಟ್ಟಾರೆ ಸರಿ ಹಾ, ಕರಿಮಣಿ ಕಟ್ಲ ಸರಿ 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 ಹಾ ಮಾಂಗಲ್ಯಂ ತಂತು ನಾನೇ ನಮ್ಮ ಬಟ್ರೆ ಏರಿಯಾ ಬಟ್ರೆ ಏರಿಯಾ ಅವ್ ಯಾನ್ ಪಂಡ್ರೆ ಅಲ್ಲೇ ಬೇಕಾ ಭಟ್ರೆ ಹಾ ಕರಿಮಣಿ ಕಟ್ಟದಾಂಡ ಕರಿಮಣಿ ಕಟ್ಟದಾಂಡದ ಆವಡು ಬಟ್ರೆ ಮಂತ್ರ ಏರ್ ಬಂಡದಾನೆ ನಂಗೆ ಸಂದ ಅಂದ ನಾನು ಆತೆ ಆತೆ ಅದೇ ಅದೇ ಓ ಅರಿವಾಕ್ಯ ಸರಿ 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 ಅರಿವಾಕ್ಲೆ ಯಾನ್ ಬೋಪ ಸತ್ಯ ಅಂತ ಬೋಪ ಈ ಡ್ಯಾಗ್ ಮಾರ ಅರಿ ದಕ್ಕಿನಿ ಹೆಂಗ್ ಭಟ್ರ ಅರಿದ ದಕ್ಕೆ ಐಕ್ ಐದು ಕೆಜಿ ದೇನ್ ಬಟ್ ದಕ್ಕುನ ಒಂದ್ ಹೆಚ್ಚು ಕಡಿಮೆ ಆತನ ದಾತ ಅಂತ ಅತಿ ಇದೆ ಐಡಿಯಾ ಬೈತಿಂತೆ ಯಾನು ಉಪ್ಪು ತೀರ ಬೈದಿನಿ ಅವಳು ಐನ್ ಕೆಲ ಉಪ್ಪು ಖಾಲಿ ಆತನು ನನ್ನ ಟೇಸ್ಟ್ ನನ್ನ ಎಂಡ್ ಪಂಡ ಏನ್ ದೂರ ಬೆಳ್ಳಿ ಈ ಪೋ ಮಾರ ಅವ್ಳು ಹೆಂಗ್ ಕನಪ ಪೋ ಕೊರ್ಪು ಪೋ ಕಂಬೆ ಓ ಬಡಲ ಕಂಬೆ ಬಾಡ ಅಂಜಿ ಫಾಮೆ ಮಾಡ ಪೋಮೆ ಎಂಚಿನ ಎಂಚಿನ ಬಟ್ರೆ ಬೆಟಾಗೆತ್ತ ಬಟ್ರೆ ಪಾಪ ಐನು ಕಿಲ ತಾರಿ ಕೊನಲೆ ಕೊನಲೆ ಅರಿ ಕೊನಲೆ ಬ್ಯಾಗ್ ಬ್ಯಾಗ್ ಬಟ್ ಬಟ್ ಎಡ್ಡ ನೆಂಕೆ ಪಡು ಆಂಡತ ಆಂಡತ ಆನತ ನೀವು ಕಟ್ಟದ ಆನತ ಸರಿ ಕರಿಯಾನಿ ಕಟ್ಲಿ ಕರಿಯಾನಿ ಕಟ್ಲಿ ಕರಿಯಾಣಿ ಕಟ್ಟದಾತ ನೀವು ನಿನ್ನ ಅಮ್ಮಡೆ ಹೋಗ್ತೀನಿ ಮಾರೈ ಕರಿಯಮ್ಮನಿ ಕರಿಯಾಣಿ ಕಟ್ಟದ ಆನು ಮಾರ ಓಡೋತೀನಿ ಇದು ಕರಿಯಾನಿ ಕಟ್ಟಿದಂಡ ಓ ಯಾನು ವಿಡಿಯೋ ದೈತೀನಿ ಜಿ ಅವು ಯಾನು ಅರ್ಜೆಂಟ್ ಟಾಯ್ಲೆಟ್ ಹೋದ ಇಂಚಿ ಫೋಟೋಗ್ರಾಫರ್ ಮುಗಿತ್ತ ಕರಿಯಮ್ಮನಿ ಕಟ್ಟುನೇ ಮೇಯ್ನ್ ಅತ್ತ ಮಾರೆ ಮದುವೆ ದೌದು ಅವು ಕೇನ್ವೇರಿ ಪಿರೋರ ಕಟ್ಲಿ ಪಿರಾರ ಕಟ್ಟಾರೆ ಕೋರದ ಬಾಲ್ ಕಟ್ಟುನ ಮಾರಿ ಯಾನ್ ಕಟ್ಟೆ ಆಯ್ತು ಅತ್ತು ನೀಟ್ಟು ಅತಿ ಜಿನ ವಲ್ಲೇಜ ಏರ್ಲ ವಿಡಿಯೋ ಒಂದು ಕ್ಯಾಮರಾ ಹೊಡ್ತಾ ಇದ್ದಾರಾ ಮೊಬೈಲ್ ಮೊಬೈಲ್ ಗಿನಿ. ಉಂಡವಲ್ಲ ಉಂಡು ಅವನಿಗೆ ಕಣಪದ ಉಂಡತ ಸರಿ ತುಕ ಕರಿಮಣಿ ಕಟ್ಟದಾಂಡು ತುಕೊಂತಲೇ ಕ್ರಮ ನನ್ನ ಕ್ರಮ ಉಂಟು ಭಟ್ರೆ ಕ್ರಮ ಉಂಡು ಕ್ರಮ ಐಚಂದೆ ಇഞ്ഞ ಭಟ್ರೆ. ತುಕ ವಿಶ್ ಮನ್ಪ್ಲೇ ಸರಿ ಭಟ್ರೆ ಎಂಜೋಲ್ಲರು wish you happy new year ಎಂಕ ವಿಶ್ ಮಲ್ಪೆರ್ನ ಇಂಚ ಪಡ್ಪೋರ್ ಬಾಲ ಜೋಕ್ಲಿ ಅಕ್ಲೆಗ್ ವಿಶ್ ಮನ್ಪ್ಲೇ ಫೇವರೇಟ್ ಆಗ್ಬಿಡು ಮಗ ದೀರ್ಘ ಸುಮಂಗಲಿ ಭವ 100 ಜೋಕ್ಲೇನೆ ಪೆದ್ದಲವ ಖುಷಿ ಆಂಡ್ ಅದೇ ಬಟ್ರೆ ಒಂಚೂರು ಪತ್ತೊಲ್ಲಿ ಅದೇ ಇರ ಬೇಲನೆ ಎನ್ನ ಬೇಲ ಬೇಲನತೆ ಏನು ಒಂಚೂರು ಪತ್ತೊಲ್ಲಿ ಏನ್ ಭಟ್ರ ತಿಂಗಿನಂದು ಗೊತ್ತ ಬಟ್ರೆ ಬೇಜಾರಲ್ಲ ಬೇರೆ ಬಣ್ಣ ಎಲ್ಲಿರ್ದಿಂಚಲ್ಲ ಎಂಕ್ಲು ಒಟ್ಟಿಗೆ ಬುಲೆತಿ ಅಂಚದು ವಿಶ್ವ ಮಲ್ಪಡೆ ಎಲ್ಲಿ ಒಪ್ಪುನ ಎಲ್ಲಿ? ಫೀಲ್ ಆಪುನ ಅಲ್ಲಿ ಬುರ್ದು ಗೋಪಾಲ್ ಬಣ್ಣ ಎಲ್ಲಿ ಎರ್ದಿಚ್ಚ ಎಲ್ಲಿ ಹಿಡ್ದಿಂಚ ಮಲ್ಲ ಹೆಲ್ ಗಂಡ ನಿಲ್ಲಡಿ ಪೋಪಲ್ ಭಟ್ರೆ ನಿಕ್ಲೆಂಜ ಕ್ಯೂಡರಿಗಾಗಿ ವಾರ್ತೇನ ಇಂಚಿನ ಬಟ್ಟೆಂಜಿನ ಕೈ ಸಣ್ಣ ನೀರು ಪನ್ಪಿನ ಎಲ್ಲಿ ಹಿಡ್ದಿಂಚ ಆಣ್ ಬೇ ಫೀಲ್ ಪಂಡ ಎಲ್ಲಿ ಎಲ್ಲಿ ಒಟ್ಟು ಫೀಲ್ ಅವು ಬಿಡು ಶೀತ ಆಗ್ತದ ಎಲ್ಲಿ ಹಿಡ್ದಿಂಚ ಮಲ್ಲ ಅಂತಲ್ಲ ಕಣ್ಣ ನಿಲ್ಲಗ ಫೋನ್ ವಿಶ್ವ ಸಂತೆ ಬಾಜಿ ಓಕೆ ಎನಿವೆ ಕಳ್ಳ ಇರ್ತಲ್ವ ಅಲ್ಲ ತಿಲ್ಪಲ್ ಕ್ಯೂಟ್ ತಿನ್ನುವಲ್ಲತ್ತೆ ಆಂಡು ಬಿಡು ಆ ಬೇಜಾರು ಗೊತ್ತಾಗ್ಬಿಡು ಆಂಡು ಆಡು ಏರಾನ್ಲ ಗಿಫ್ಟ್ ಕೊರಿಯರ ಆಯ್ತುಲೆ ಮುಂದು ಬೋಡು Friendship. ಅನ್ನಾಗ ಫ್ರೆಂಡ್ಶಿಪ್ ಅನ್ನು Friendship. ಮದಿಮೆದ ಕ್ಯಾಮರಾ ಫ್ರೀ ಐತ ನೋಡು ಬಾಲೆಗೆ ಡೈಮಂಡ್ ಉಂಗಿಲ ಕಣದಿ ಖುಷಿ ಖುಷಿ ಮತ್ತೆ ವಿಶ್ವ ಹೋಗ್ತಾರ ವಿಶ್ ಹ್ಯಾಪಿ ಮ್ಯಾರಿಡ್ ಲೈಫ್ honeymoon ದೂರ ಬಂದುಲ್ಲಾರು ಗೋಕರ್ನಾಗ್ ಗೋಕರ್ನಾಗ್ ಐದು ಉಬಾರ್ಗ್ ಬೋಲಿ ಅತ್ತ ಕೈತಲ ಅವು ಬೊಕ್ಕ ಒಡಿ ಗೋಕರ್ಣಗ್ ಬಾಲೆ ನೋ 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 ಗೋಕರ್ಣ ಬಾರಲ್ಲಿ ಬಗ. ನಿಕಲು ಹನಿಮೂನ್ ಹೋಪುಂಡ ಕುವೇಟು ಅಂಚಿನ ಕುವೇಟುಗು ಬೋಡು ತೂಪುಂಡ ಕುವೇಟು ತೂ ಈ ಕೋಯೆಟ್ ಪೋತಾನ ಇಜ್ಜಿ ಅಂಬುಜಿ ಮಗ ಕೋಯೆಟ್ ಪೋಡು ಬಂಡ ಮುಕುಲ್ ಪೋಡು ಈ ಕೋಯೆಟ್ ತೂತಾನ ಮಗ ತೂಡು ಬಂಡ ಮುಕುಲ್ ರಜ್ಜನ ತೂಡು ಆ ಅಗಲ್ ತೂಡು ಈ ತೂತುಜ ಲೇ ತೂತು ಲೇ ತಗ್ಲೆ ತೂಪಾವ ನಿಂಬಿ okay happy journey good luck ಇನ್ನಾತಿಗೆ ಪೋಯ್ದ್ರವ ಸರಿ ಅಂಡತ ಬಾರಿ ಪೊರ್ಲುರಾಂಡ್ ನನದ ಕಾರ್ಯಕ್ರಮ ದಾದ ಪಂಡದಾನ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಅದ ಪಂಡದಾನ ಪೊಣ್ಣೊಚ್ಚಿದ ಕೊರುಪುನ ಕಾರ್ಯಕ್ರಮ ಅಲ್ಲ ಪೊಣ್ಣು ಹಚ್ಚಿದ ಕೊರಳಿಗೆ ಇಲ್ಲಡೆ ಕಬಡ್ಡಿ ಕಂಡಿಲ್ಲ ಕೋಚೊಂದುಲ್ಲ ಮರೈ ಎಂಚಿನ ಪೊಣ್ಣೊಚ್ಚಿದ ಕೊರುಪುನ ಅವು ಅತ್ತು ಮಾರೆ ಒಂಜಿ ತುಳುನಾಡ್ದ ಒಂಜಿ ಸಂಸ್ಕೃತಿ ಅವು ಕಟ್ಟು ಕಟ್ಟಾಳೆ ಅವು ಪಂಡದಾನ ಒಂಜಿ ಪುಟ್ಟಿ ನೀಲನ್ನ ಬೆಳಗಾದು ಕಣ್ಣ ನಿಲ್ಲಗ ಬೋಪುನ ಒಂಜಿ ಕಟ್ಟು ಕಟ್ಟಾಳೆ ಗೊತ್ತಲ್ಲ? ಇಂಚು ಬಲ್ಲೆ ಅನ್ನೆರೆ ಅನ್ನೆರೆ ಇಂಚು ಬಲ್ಲೆ ಪೊಣ್ಣು ಹಚ್ಚಿದ ಕೊರಡತ ಸರಿ ಭಟ್ರೆ. ಅಣ್ಣ ಅಣ್ಣ ಹ್ಮ್ ಸರಿ ಕೈ ಇಂಚು ಬರಲಿ ಕೈ ಕೈ ಒಂಚೂರು ದುನ್ನುಂಡು ಕೈ ಬರ್ಪಿಯ ಇಂಚು ಆಹಾ ಇಂಚು ಪೂಂತೆ ಕೈ ಮಾರೆ ಬಿಡ್ಕಂಚು ಬಾರಿ ಮೋಕೆಟ್ ಸಾಂಕದರ್ ಈ ಪೊಣ್ಣು ಬಾಲೆ ತೀರ್ ಸುಯಿಂ ಪೆರಲ್ಲಿ ದೋಸೆ ಉಂಡಾ ಹ್ಞೂ ಎಲ್ಲಿ ಮೋಕೆಟ್ ಸಾಂಕದರ್ ಎಂಚಿನೇ ಎಂಚಿನೇ ಅಲ್ಲ ಎಂಜಿನೇ ಎಲ್ಲಿ ಬಾಲೆನೇ ಆಲು ಅಂದ್ ಬುಲಿಪರವಲ್ಲಿ ಎಲ್ಲಿ ಪುನಗ ಪಿಜಿನ ತಿತ್ತುಕೊಂಡಂದಾನೆ ಪಿಜಿನ ಕೊನವು ಮಿತ್ತುಕೊಂಡಂದಾನೆ ಕಕ್ಕೆ ಕೊನವು ಬಂದು ಮೋಕೆಟ್ ಸಾಂಕದರ್ ಆಂಡ್ ಬಲೆ ಈತ ಈ ಕಣ್ಣ ಇಲ್ಲಗ ಪೋಂದುಲ್ಲ ಪೊಟ್ಟಿ ನಿಲ್ಲಲ್ ಬೆಳಗಾದು ಪೋಪುನ ಕಣ್ಣ ನಿಲ್ಲಲು ನಂದಾದಿಪಾದಿ ಬೆಳಗಾಡು ಗೊತ್ತಾನ ಈ ಪೊಣ್ಣನ ಆರ ಬಾರ ಪುರ ಈ ಆನನ ಇದು ಆರುಂಡು ಇದು ಬಾರ ಹೆಜ್ಜೆ ಮಾತ್ರ ನಾನ ನಿನ್ನ ದೇವರೇ ಕಾಪೋಡು ಆಣ ಈ ಒಟ್ಟೆ ಆಂಡ ಆಂಡ ಆಂಡ. ಏ, ಈ ಒಟ್ಟೆಗೆ ಆ ಮೂಲತ ಕಣ್ಣನಿ ಕನ್ಫ್ಯೂಸ್ ಆಗಿ ಮೊಲ್ಲ ಮೊಲ್ಲ ತೌಜಿ ಬಾಲೆ ಅಪ್ಪೆಲ್ಲಾರ್ದು ಒಂಜಿ ಕಂಡನಿಲ್ಲ ಪುನಗ ಬುಲಿಪುನ ಸಹಜ ಬೇಜಾರ ಒಂಜಿ ವಾರ ಮಾತ್ರ ಬೊಕ್ಕ ಸರಿ ಆಪುಂಡು ಬಾವ ಎಂಕುಲುಲ್ಲ ಅಣ್ಣತ್ತ ಎಂಕುಲುಲ್ಲ ಡೈಮಂಡ್ ಏಜ್ ಅಲ್ಪ ಎಂಕುಲ ಬಾಲೆ ಎಂಕುಲ್ ತೂಪ ಗೊತ್ತಿದ್ದೆ ಒಣಸ್ ಪೋಯ ಎತ್ತು ಒಣ ಸೊಪ್ಪು ದುಂಬು ಓ ಭಟ್ರೆ ಭಟ್ರೆ ದೆ, ಅಮ್ಮ ಒಂದು ಎನ್ನ ವೀಲಿಯ ವೀಳ್ಯ ಕೊರೋನ್ ವೀಳ್ಯ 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 ಕೊರೋಡು ಭಟ್ರೆಗ್ ಬಚ್ಚಿರ ಬಚ್ಚಿರ. ಬಚ್ಚಿರನಾ? ಓ ಸೇಲಮ್ಮ. ಆತು ಬನಾರಸ್. ಅವು ಅತ್ತು ವೀಲೆ ಪಂಡಿತ್ ಯಾರು ಪೂರ ಅವು ಪೂರ ಪೂಜೆ ಪೂರ ಮಂತು ಜರ ಮದ್ಮೆ ಮನ್ ಪೈನೇರಿ ಆರತ್ತ. ಆವಿಲ್ಲೇನಾ? ಆಯ್ತು, ಕಾಸ್ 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 ಕಾಸ್. ಉಂಡ ನಿಂಡ ಕೊಡ್ತಾನೆ. ಕವರ್ ಕೊರಿ, ಕವರ್ ಕೊರಿ. ಬಾವ, ನಿನ್ನ ಮತ್ತ ಕತೆಗೆ ಹಿಂಗೆ ತೆಲ್ಕೆ ಯಾರು? ಇವ್ ಮದ್ವೆ ಆತ್ನ ನೀ ಕಂದ ಜಬ್ಜೆ ಎಂಜಿನ ಕ್ರಮ ಉಂಡು. ಯಾ ಮದ್ವೆ ಆತಿಜಿ. ಬಗೆ ಯಾ. ರಾಕಾವು ಹೋಯ್ದಿನ. ಐದಿತ್ತ ಅನ್ಪುನಿ. ಅಂಚ I ಕ್ಯಾಮರಾದ ಇಡಿ. ಅಲ್ಲಿ ಆಮೇಲೆ. ಕರೆಕ್ಟ್ ಬರಡು. ಸರಿ ಸರಿ. ಅಂಚ ಓಡ ಅಂಚದೆ ಅರ್ನ ಪುಗ್ಗೆಲ್ ಬತ್ತಂಡಲ್ಲ ಏನು ಮೋಣೆ ಕರೆಕ್ಟ್ ಬರಡು. ಅಂಚ ಕೊರ್ಬೆ. ಇದು ಅಡಿಟ್ ಕವರ್ ಉಂಡತ. ಅಡಿಟುಂಡು. ಇರ್ ಪಂತಿನ ಇಟ್ಲ ಜಾಸ್ತಿ ಬಾರ್ದು ಬೇಡ. ಆವಾಡು ಈ ಒಂಜಿ ಮದ್ಮೆದ ಕಾರ್ಯಕ್ರಮ ಭಾರಿ ಪೊರ್ಲು ಮಂತ್ ಕೊರಿಯಾರು. ಭಾರಿ ಒಂಜಿ ಗೌಜಿಡ್ ಈ ಒಂಜಿ ಕಾರ್ಯಕ್ರಮ ಮಂತ್ ಕೊರ್ನ್ಯ ಇರೆಗ್ ಎಂಕುಲ್ನ ಪರವಾದ ಮಾತೇನ ಪರವಾದ ಒಂಜಿ ಸೊಲ್ಮೇಲ್ ಸಂದ ಒಂದುಲ್ಲ. ಬೊಕ್ಕ ದಾದ ಪನ್ನಗ ಇರೊಂಜಿ ಏತ್ ಅರ್ಜೆಂಟ್ ಇತ್ತರ ಪನ್ನಗ ಇರೆಗ್ ಇರ ಪಿಂಡ ಬುಡ್ರೆ ಇತ್ತುಂಡಲ್ಲ. ಎಂಚಿನಿ ದಾದ ಪಾತಿರೊಂದು? ಉಬಾರ್ಡೊಂಜಿ ಪಿಂಡ. ಏರ್ನ ಪಿಂಡ? ಅತ್ತ ಬೇತೆಕ್ಲ ಇರೆಗಿತ್ತಿನತೆ. ಬೇತಕಲ ಪಿಂಡ ಬುಡ್ರೆ ಎತ್ತುಂಡಲ್ಲ. ಆ ಪಿಂಡ ಬುಡ್ಪಿನ ಬತ್ತದ ಮೂಲು ಉಂದು ಭಾರಿ ಖುಷಿ ಆತಾರೆ ಈ ಮದಿ ಮೇಡಿರ್. ಖಂಡಿತವಾದ ಈರ್ನ ಆಶೀರ್ವಾದ ಜೋಕುಲೇ ಬೋಡು. ಖಂಡಿತ ಖಂಡಿತ. ಆ ಜೋಕುಲು ನನಾತ ಸಂಸಾರ ನಡಪೋಡ್ ಪನ್ಪುಣ. ವಾದ್ಯ ವಾದ್ಯ ವಾದ್ಯ. ಎಂಚಿನ ಮಾರೆ ವಾದ್ಯ. ಬುಲಿಪುನಾಗತ್ತ. ಬಚ್ಚಿ ಇಂದ ವಾದ್ಯ ಮೀನ್ ಉರ್ತಾಡ್ ಕೆಪ್ತಾಡಿದೀವಿ ಅವರಿಗೆ. ಉರ್ತೀನಿ. ಇಜೆ ಬಂದ್. ಕಷ್ಟ. ಆ ಟೆಸ್ಟ್ ಮಾಡ್ತೀನ. ಆನತ ಎಂಕ್ ಪೊರ್ಲ ಗಂಟೆ ದಕ್ಷಿಣ ಕೊರಿಯಾರಿ ನಿಕ್ಲು. ನನ್ನ ಒರಿಜಿನ ಕಾರ್ಯಕ್ರಮ ಎಂಜಿನ? ವನಸೆ. ಸರಿ, ವನಸ್ಗೆ ಪೋಯಿ. ವಾದ್ಯ ವಾದ್ಯ ವಾದ್ಯ. ಓ ವನಸು ಬೋನ ವಾದ್ಯ ಬೊಚ್ಚಿ. ವನಸು ಬೋನ ವಾದ್ಯ ಬುಡ್ಚ ನಂಗೆ ಗೊತ್ತುಂಡು. ವಾದ್ಯದಕ್ಲೇನು ವನಸು ಲೆತ್ತೀನಿ ಮಾರೆ. ಆ ಅಂಚ. ಅಕುಲು ಅಕುಲು ತಿನ್ಪಿನ ಬುಡ್ಚ. ನೀವು ಬನ್ನಿ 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 ಬನ್ನಿ. ಇದ ಇದ ಇಡಲ್ಲ ಇಂದ ಕ್ಯಾಮರಾದ ಕ್ಯಾಮರಾದ ಬರ್ತದೆ ಅಲ್ಲ. ಮೂಲ ಬಟನ್ ಒಂಜಿ ಚೀರ ಒಂಜಿ ಜೂಮ್ ಅಲ್ಪ ಎಂಜ ಎಂಜ ತಿಂಜ ಗೊತ್ತಾಡ್ತು ನಂಗೆ. ಯಾನಿಂಜಿನ ಕಣ್ಣೊಂದು ಕೊನಪುನ. ಅಂಚದ ಬಟ್ರೆ ನಂಗೆ ಎಡಿಟಿಂಗ್ ಲಾಯ್ಕ್ ಅಪ್ಪನೆಲ್ಲ ಪೂಜೆ ಅದು ಬಟ್ರೆ ಬಿದ್ದಾರೆ. ಓ ದೇವರೇ, ಪಾತ್ರೆ ತುಂಬಿನಂತೆ ನಮ್ಮ. ಬಾ ಬೈ ಹೊರಸು bye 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 bye. ಓಡೆ ಒಣ ಸೋಪುನಿ, ಓಡೆ ಕೊಡ ಸೋಪುನಿ. ಯಾಕೆ ಅದು ಬಾತೇರು? ಈರ್ ಮಣಿಪಜಿ ಈರ್ ಪಾತೆರ ಬಳ್ಳಿ ಈರ್ ಮೂಲಿತ್ತೆ. ಮೊಳಗದ ಸುತ್ತಾನೆ. ಯಾನ್ ಯಕಾರ್ಜ ತೋಂದಿಲ್ಲ ಲೇ ಅಣ್ಣ ಚೂಟುಂಬಲಿ. ನಮ್ಮ ಮದ್ಬೆ ತುಂಬ ಪಾತ್ರೆ ಕಥೆ ದಾದ ಎಂಕ ಸುರು ಕವು ಪನ್ಲೆ. ಮದ್ಬೆ ತುಂಬ ಪಾತ್ರೆ ಕಥೆ ದಾದಾತ್ನಿ. ಮದ್ಬೆದ ಖರ್ಚಿ ವಾಲ್ದ ಖರ್ಚಿ ಪೂರ ಎಂಕಲ್ ತುಪ್ಪದ ಬಂತ ಅಂದ. ಈರ್ ಪಾತ್ರೆ ಈರ್ ಪಾತ್ರೆ ಬಣ್ಣ ತೀರ್ಡ ವಾಲ್ದ ಖರ್ಚು ತುಪ್ಪ ಬಂತ ತೂತತೆ. ಒಣಸ್ತ ಖರ್ಚು ಪೂರ ಎಂಕಲ್ ತೂತ. ಎಂಕಲ್ ಕೇಂದ್ರಾತ ಬಂಗಾರ ಪಾಡ್ದಾರೆ. ಯಾನ್ ಯಕರ್ಜ ತೂಂದುಲ್ಲ. ಎಂಕಲ್ ಕೇಂದ್ರಾತ ಬಂಗಾರ ಪಾಡ್ದಾರ. ಈರ್ ಪಾತ್ರ ಬಂದತ ಈರ್ ಪುತ್ತ ಮೂರು ಪಾತ್ರ ಬಲ್ಲಿ. ಯಾನ್ ಎಕಡೆ ತಾಲಿ ಕಟ್ಟುದು ತುಂಬೆ ಉಂತವಣ ಆಡ ಪೊಣ್ಣನ ಭವಿಷ್ಯನ ಹಾಳು ಮಲ್ಪ ಬರ್ಚಿಂದು ಉಂತದಿಚ್ಚಿ. ಎಂಗ್ಲು ಕೇಂದ್ರಾತ ಬಂಗಾರ ಕೊರ್ಲೆ ಐದು ಪಕ್ಕ ವನಸು ಪೋಯಿ. ಅತ್ಯ ಅತ್ಯ ಬಾವ. ಆಡ ಪಾತಿರ್ನಿ, ಆಡ ಪಾತ್ರ ಎಡ ಪಾತಿರ್ಲಿ. ಈರ್ ಪಾತ್ರ ಈರ್ ಮಣಿ ಬಂದನ ಕುಲ್ಲೋಡಿ ಈರ್ ಮಣಿ ಬಂದ ಈರ್. ಲೇ ಲೇ ಬಾವ, ಎನ್ನ ಮರ್ಯಾದೆ ಪ್ರಶ್ನೆ ಬಾವ. ಪತ್ತಿನ ಬಿನ್ನೆರ್ ಮತ್ತು ನಮ್ಮನೆ ತೋಂದು ಯಾನ್ ಎಂಚ ಬ ಏತು ಬಂಗಣ್ಣಲ್ ಮತ್ತು ಎನ್ನ ಇಲ್ಲಿ ಬತ್ತು ಮಾರ್ದಂಡಲ್ಲ. ಯಾನು ಇಂತೆ ದಿನ ಸಂದಾಯ ಏತು ಬಂಗಾರಕ್ಕೆ ಅಂದರೆ ಕೊರ್ಪೆ ಬಾವ. ಅಣ್ಣ ಮರ್ಯಾದೆ ಒಂಜಿ ಕಲೆ ಹೊಡ್ಚಿ ಬಾವ. ನಾ ಕಾರ್ ಬತ್ತೆ ಬಾವ, ಪನಿಯ ಬಾವ. ಮಾರಾಯ್ತಿ ದಾದೆ ಬಂಗಾರ ತಾಯ ಮಾರಾಯ್ತಿ ನಂಕು ತಾಯ ಬಂಗಾರ ಬೊಕ್ಕ ಪೂರ ಪಾತ್ರೆ ಮತ್ತೆ ಪೋಯ್ ಬಲ ಲಕ್ಕ ಪೋಯ್ ಬಲ. ಸರಿ ಮಲ್ಲಜ್ಜಿ. ಯಾನೊಂಜಿ ಪನ್ಪುನ ಕೇನ್ಲೆ. ಅದೇ. ದಾಯ ಪೊಕ್ಕಡೆ ಒಂಜಿ ಬಂಗಾರದ ವಿಷಯ ಚೊರೆ ಮನ್ಪಾರು. ಯಾನೊಂಜಿ ನಿಕ್ಲೆ ಒಂಜಿ ಅಖೇರಿದ ಟೈಮ್ ಒಂಜಿ ಮೆಸೇಜ್ ಕೊರ್ಪೇನ್. ಲೇ ಓ ಬಟ್ರೆ, ಈರ್ ಮೆಸೇಜ್ ಕೊಡ್ದು ಇತ್ತಂಡ ಏರ್ಕನ್ನ ನಂಬರ್ ಕೊಡ್ದು ಅಕ್ಲಿಗೆ ಮೆಸೇಜ್ ಮಲ್ಪಲೆ. ಈನ ಬೇಲೆ ಅನತ ಮರ್ಯಾದೆ ಮುಲ್ತು ಪೋಲೆ, ಮರ್ಯಾದೆ ಮುಲ್ತು ಪೋಲೆ ಮನ ತೀರಕ್ಕೆ. ಕೋಪೆ ಎನ್ನ ಮೆಸೇಜ್ ಕೇರ್ನ ತಾಳ್ಮೆ ಇಜ್ಜಿಂದಾಲ ಎಂಕ್ ಕೊರ್ಪುನ ಅತಲು ಕುರ್ಸೋತುಲ ಇಜ್ಜೆ. ಅಗತ್ಯ ಹೆಚ್ಚಕ್ಲೇಗೆ. ನಡಪೆ. ಹಾ ಪೋಲೆ. ನಡಪೆ. ಪೋಲೆ ಮನತ. ತೂಕ ದಿಕ್ಕುಲು ಮೆಸೇಜ್ ಇಜ್ಜನ ಎಂಚ ಎಂಡ್ ಮಲ್ಪರಂದಿ ಯಾನ್ಲ ತೂಪೆ. They ಓ ಬಟ್ರೆ, ಎಂಕ್ಲಿಗೆ ಸುರು ಮಲ್ಪರ ತೀರ್ದಿರ್ಗೆ ನನ್ನ ಎಂಡ್ ಮಲ್ಪರ ಎಂಕ್ಲೆ ಗೊತ್ತು ಜಾ. ಇರ್ ಪೋಲೆ ನಡಪಲೆ. ನಡಪೆ. ನಡಪಲೆ ಪೋಲೆ. ನಡಪೆ. ಹಾ. ಅವಿ ನೀರು ಬರೋಡು ನಾಳೆ. ಪೋಲೆ ಪೋಲೆ ಮನ ನಡಪಲೆ ಮನತ. ನಡಪೆ. ಈರ್ ಪಾತ್ರ ಚೆ ಈರ್ ಪಾತ್ರ ಮನತ. ಈ ತಕ್ಲು ಒಂತ ದಿನ ಟಾಮ್ ದತ್ತುಂದರ ತಕ್ಲು. ಮಾರಾಯ್ತಿ. ಈರ್ ಪಿರದಾಯ ಬರ್ತೀನಿ. ಚೀಲ ಕೊನೆ ರೀ. ಪೋಲೆ ಕೊನಲಿ ಲೇ ನಡಪಲೆ ಬಣ್ಣತೆ. ಓ ನಡಪಲೆ ಬಣ್ಣತೆ. ನಡಪೆರೆ ಗೊತ್ತು ನೀ ಸುರುಕಿರಿನ ಮಗನ ಸರಿಕಟ್ ನಡಪೆರೆ ಕಲ್ಪಾಲಿ. ಅವ್ರ ಪಣ ಪೋಲೆ ವರ. ಪೋಪುನು ఒక పోಂದೆ. ದೆ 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 ಅಕೆ ಜಾನವಾರು ಪಂಡತೆ ಏತು ಬಂಗಾಣಲ್ಲ ಮಲ್ಲ ಜಿ ಎನ್ನ ಇಲ್ಲು ಬಕ್ಕನು ಅಡವು ದಾಂಡಲ ಯಾನು ಎತ್ತವನ ಬಂಗಾರ ಎತ್ತವೆ ಬಾಬಾ. ಬಾಬಾ ಉಂಟು ಉಂಟು ಆಲ್ತೆ ಆಂಡತ್ತ ನಿಕ್ ಬಂಗಾರ ತಾಯ್ ಮಾರ ಆಂಡ್. ಸರಿ ಈತ ಇಲ್ಲಿ ಇಲ್ಲಿ ಬದುಕು ಮಾರ್ದಂಡಲ್ಲ ಬಂಗಾರ ಅಂದ್, ಅಂದ್, ಅಂದ್. ಕೊರ್ಪಡದಣ್ಣ. ಅಂದ್. ನಿಗಂಟು ಕೊರ್ಪಾರತ್ತ. ಸರಿ ಅಪ್ಪ ಗಂಡ ಸರಿ. ಸರಿ ಅತ್ತ. ದಾದ ಗೊತ್ತನ ಬಾಬಾ, ಯಾನ್ ಮತ್ತೆ ಅರೇಂಜ್ಮೆಂಟ್ ಮಲ್ತಿತ್ತೆ. ಲಾಕ್ ಡೌನ್ ಬತ್ತೆ ಬೊಕ್ಕ ಏನಂತ ಬಿಸ್ನೆಸ್ ಆಲಾಂಡ ಬಾಬಾ, ಒಂಚೂರು ಗಡಿ ಬಿಟ್ಟಂಡ. ಅಂಡ ಅಕ್ಕೆ ಅಕ್ಕೆ ಒತ್ತುದಾಂಡ ತೈಕ್ ನಮ್ಮ ಬಾತೆನ್ನೆ ಅಕ್ಕೆ ಒತ್ತುದಾಂಡ. ಪೊಯ್ ಪೊಯ್ ಪೊಯ್, ಮನಸ್ಸು ಮನಸ್ಸು. ಓಡೆ ಪೋಪುನಿ, ಓಡೆ ಪೋಪುನಿ. ದಾದೆ ನಿನ್ನ ಕುಡ ಈರು ಮಣಿಪತಿ ಮಣ್ಣತ್ತ ಈರು ಇಲ್ಲನು ಮಾರ್ದು ಐತ ಕಾಸಿಡು ಬಂಗಾರ ತೆತ್ಕೊಡುಗ ಟೈಮೇ ತಾಪುಂಡು ಏ ತಾಪುಂಡು ಏ ಈರು ಕ ಬಂಗಾರ ಕೊರ್ನೆಟ್ಟ ಎನ್ನ ಮಗೆ ಎಂಕಲಿಲ್ಲನೆ, ಈರ ಮಗಳ ಈರ್ನೆಲ್ಲನೆ. ಈರು ಪಾತರಚ್ಚಿ ಈರು ಮಣಿಪದ ಕುಲ್ಲೆ ಕೇರ್ನದ ಬಂಗಾರ ಕೊಡ್ತೀರದ ನೇ ಕುಸುರದ ಬಲೆ ಬಲೆ ಲೇ ಓ ಬಲಮೆ ಬಲಮೆ. ಉಂಟಲೇ ಅಮ್ಮ, ಅದೇ ಅಮ್ಮ, ಈರೊಂಜಿ ಪೊಣ್ಣು ಒಂಜಿ ಅದು ಒಂಜಿ ಪೊಣ್ಣನ ಬಗ್ಗೆ ಪಾತ್ರ ಬರುತ್ತೆ ಅಮ್ಮ. ಮದ್ವೆ ಪಂಡ ಬಿಸ್ನೆಸ್ ಪಂಡ ಎನ್ನಿದ್ದಾರೆ ದಾಯಿಗಮ್ಮ ಬಡ್ಡಿ ಬಂಗಾರಡು ದಾಯಿಗೆ ಮದ್ವೆ ಲಪ್ಪರಮ್ಮ ತಂದೆ ಇಟ್ಟೆ ಅಕಲ್ ಬಂಗಾರ ಪಾರ್ಟಿ ಅಂದ್ರೆ ಇಟ್ಟು ಮಾತ್ರ ಲಡಾಯಿ ಮಲ್ಪಿನಟ್ಟೆ ಅಮ್ಮ. ಏತ್ ಪೊಣ್ಣು ತೋಡ್ಯಾರಮ್ಮ ಒಟ್ಟಿ ಅಂದ್ರೆ ನಾನು ಒಪ್ಪಿಲ್ಲ ಮಾತ ಪೊಣ್ಣುಲ್ಲ ಎನ್ನನ್ನು ತೂದು ಎನ್ನ ಕಾರ್ ಸರಿಚಿ, ಎನ್ನ ಕೂಲಿ ಸರಿಚಿ, ಎನ್ನ ಬಂಡಿ ಸರಿಚಿ ಮಾತೆಲ್ಲ ಮಕ್ಕಳು ಮಲ್ತುಂಡೆ ಪೋಯಿನಿ ಅನ್ನ ಮೂಲಂಚ ದಾದಲ್ಲ ಪಂಡಲಮ್ಮ ಅದು ಮೆಕ್ಕ ದಾದನ್ನೆಲ್ಲ ಮಲ್ತಿರಮ್ಮ. వచ్చమ్మ వచ్చి ఈడు ఇడగి మర్మలు వచ్చినಲ್ಲ మల్లెజ్జి ఇంకెన్న బొడిని పోటు అదే నేను బెల్లూరు సాంపాను అమ్మ. ఏపల దడ్డు మనస్సుకు ಬೇನೆ ಕೊಡ್ರೆ ಬಲ್ಯಾವೆ ಮನಸ್ಸಿನ ಗೆಂದೋಡು ಏಪಲ್ಲ. ಬಾವಾ, ಅಮ್ಮ ಹಿರಿಯಾಕುಲು ಜೋಕುಲೆ ಒಂಜಿ ಬುದ್ಧಿ ಅನ್ಪುಡು ಒಂಜಿ ಕಾಲ ಎತ್ತಂಡ್ಯಾ ಅಂಡ ಎತ್ತ ದಾದಾತನ ಮನ ಅಬ್ಬೇ ಜೋಕುಳ್ಳ ನವ ಬುದ್ಧಿ ತೆರಿಯೋಡಾತನು ಅಂಡ ಅಕುಲು ಎಟ್ಟಿಗೆ ಅನ್ಪಿನ್ಯ ಬಾವಾ. ಅವೇನ್ ತೆರಿಯನ್ನಗೇನ ನಂಕು ಬೋಡಿಯ ಬಾವ ನ ಅಕ್ಕೆ ಮಣ್ಣಿಲ್ಲ ಕನಿಪ್ಪಡಿಯ ಯಾನ್ ಕಾಸೆತ್ತನೆಟ. ಮನುಷ್ಯದೆ ಮಾರಾಯತಿ, ಮನುಷ್ಯದೆ ಅಂದ ನಮ್ಮ ಬಾಲೆಗೆ ಬೋಡ ಬಾಲೆಗೆ ಬೋಡ ಅಂತ ಬಂಗಾರ ತಾಯಿಗೆ ನಂಗೆ ನಂಗೆ ಜೀವನದ ಎತ್ತಂಡೆ ಯಾವ ಜನ ಬೋಡನ ನಂಗೆ ಬಂಗಾರದ ನಂಗೆ ನಂಗೆ ದಿನದೇ ಪರಿ ಹಾಕೋಣ ಮಾರೈತಿ, ಇದು ಮನುಷ್ಯದ ಮಾರೈತಿ. ಬಾವಾ, ಏನೆಲ್ಲ ಕಣ್ಣ ನೀರು ಬರ್ತಾವನ. ಈ ಬಾತೆ ಈ ಬಾತೆ ಹೊಡ್ಚಿ ಪಕ್ಕಣಿ ನಿಕುಲ್ದ ನಿಷ್ಠ ಪರ್ ಏ ಪೊಯ್ ಪೊಯ್ ಪೊಯ್ಯ ಪೊಯ್ಯ ಪೊಯ್ ಪೊಯ್ ಈ ಪೋ ಮಗ ಈ ಪೋ ಪೋ ಪಡ್ಚಿ ಅಪ್ಪನ ಬಾತೆ ಮಗ ಪೋ ಪೊಯ್ ಪೊಯ್ಯ. ಅಣ್ಣ, என்ன ತಪ್ಪನಣ್ಣ, ಎಂಕೆನ್ನ ಮಗೆ ಬೋಡಣ್ಣ, ಎಂಕ್ ಹೂ ಬಂಗಾರ ಆಸ್ತಿ ಬೌಲ ಊಲ ಬೊರ್ಚಣ್ಣ, ಎಂಕ್ ಅಕ್ಲ ಜನ ಸುಖೋಟಿತ್ತೇನಣ್ಣ, ರೇಮಲ್ತೇನ ಮಾಪಲ್ಪ್ಲಣ್ಣ. ಇದ್ದಾಂಡಲ ಬುದ್ಧಿ ಬರ್ತದ ಏರೆಲ್ಲ ಕನ ನೀರು ತೆತ್ತೊಂಡ ಬೊಕ ನಮ ಸರಿ ಪೂಜೆ ಸೈನಾಗ ನಂಕಲ್ ಅವೇ ಗತಿ ಆಪಿನಿ ಆತಲ್ಲ ನಿಕ್ಕ ಬುದ್ಧಿ ಬರ್ತನ ತವ್ಯ. ಮಾಮ. ಬಾವಾ, ಅಕ್ಕೆ ಒತ್ತೊಂದಾಣತ ಹಾಯ್ ಅಲ್ಲೇನು ಮರ್ಮಲ್ ಬಂದು ಅಕ್ಕೆ ಒತ್ತೊಂದಾಣತ. ನಾನು ಒತ್ತೋನಿ ಅಣ್ಣ. ಅಂಡ ಎನ್ನ ಪಾತ್ರ ಸರಿಗೇನಿಯಾ ಯಾ ನಿಮ್ಮ ನಿನ್ನ ಮರ್ಮ ಅಂದು ಒತ್ತೋನು ಜಾನ್ ಅಣ್ಣ. ಯಾರು ನಿನ್ನ ಮಗನ ಮರ್ಮ ಬಂದ ಒತ್ತೋನು ಜಾನ್. ಹಾಯ್ ಏರಿಯೇ ಬಾವಾ, ಆ ಏರೇ ನಮಗೆ ಕಾಳಿ ಮನ್ಮ ತತ್ಯ ಹಾಯ್ ಮಾತಿರಲ್ಲ ಮನಸ್ಸಿಗೆಂದಿ ಮನ್ಮತೆ ಬಾವಾ, ಮನಸ್ಸಿಗೆಂದಿನ ಮನ್ಮತೆ. ಓಡಿದ್ ಭಯ ಮಾರ ನಿಗಲ್ ಮುಳುಲ್ಲಾರ ಮಾರ. ಓ ಭಾಸ್ಕರ, ಈ ಓಲಿ ತಿಂಬೆ ಪೊಯ್ ಬೆ ಮನಸ್ಸು ಪೊಯ್ ಬೆ ಬಲ ಪೊಯ್ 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 ಮನಸ್ಸು ಪೊಯ್ ಇಂದು. ಒನಸ್ ಒನಸ್ ಒಂಜಿ ನರಮನಿ ಮನ್ಪುಲ ಕೆಜ್ಜಿ ಎಂಚಿನಿ ಆ ಏಕಾಂಚ ಉಪ್ಪು ತುಲೆ ಉಪ್ಪು ಕಮ್ಮಿ ಉಪ್ಪು ಕಮ್ಮಿ ಮನನ್ ಜನ ಇಡೀ ಉಪ್ಪು ತೋರ್ತು ದೋರ್ತುದು ಉಪ್ಪುದ ಕಸ ಅದು పోతున్నావు ನರಮನಿ ಪೂರ ನೆರಂದು పోందుಲ್ಲ ಅಲ್ಪ. ಆ ತಾಯನ ನಾಳೆ ಮರಹಾಟ ಹೋಗ್ತಾನ. ಎಂಚಿ ಸಾವನ್ನ ಮಾರಿ ಅಕ್ಕೆ ಆನಮ್ನೆ ಉಪ್ಪು ದೊರ್ತುದೆ ಮಾರೆ ಆಂಡಲ ರುಚಿ ಇಜ್ಜಿ ಪನ್ಪೇತ ಮಾರೆ. ಒಂದು ಬಾಟ್ಲಿ ಮಾತ್ರ ದೂರ ಬಿದ್ದಾಡಿ ನೀತ್ ಮಲ್ಲ. ಬಾಟ್ಲಿ ಎಂಚಿನಿ ಐನ್ ಬಾಟ್ಲಿ ಖಾಲಿ ನಿಂಚಿನ ನೀರು ಪಡ್ದು ಪಡ್ದು ಆ ನಮ್ನೆ ಉಪ್ಪುದ ಕಸ ಮಂತ ಪಾಡ್ದೆ ಮಾರೆ. ಅಲ್ಲೇ ಭಟ್ರು ಅಲ್ಲೇ ಭಟ್ರು. ಭಟ್ರೆ ಹಿಡ್ದಾನೆ ಬಿರವತ್ತೀನಿ. ನಿಕುಲ್ಲ ಪೋಂಡಲ ನಿಕುಲ್ಲ ಪಿರನೆ ಬರ್ತೀನಿ ಇಮ್ಮೆ ಮರ ಕಟ್ಟೆ ಮಾರ್ರೆ ಇಮ್ಮೆ ಕೊರೋನಾ. ಎಡ್ಡೆ ದಿನ ತಾನೇ ಸೈತಿ. ನಮಗ ಓಡೆಲ್ಲ ಪೋಪಿಲ ಕೆಜ್ಜಿ ಆಲ್ ಸುತ್ತ ಬೆಲ್ಟ್ ಬರ್ತೀರಿ. ಬಾವಾ, ಆ 5 ಕಿಲೋ ಉಪ್ಪು ಖಾಲಿ ಆಣ ಪನ್ನಗಾರನೆ ನಮ್ಮ ಅಂದಾಜು ಮಲ್ದೋಡು. ಮೂಜಿ ಕಾಸ್ತ ದಾದಾಂಡ ಒಂಜಿ ಸೀಕೊಂಡು ಮ್ಯಾಗ್ ಕೊರೋನಾ ಬತ್ತದೇ ಉಪ್ಪುದ ರುಚಿ ತಿಕ್ಕಿದ್ಜಿಯ ಭಾಸ್ಕರ. ಭಾಸ್ಕರ, ಕೆಟ್ಟಾಯ್ ನೀ ಭಾಸ್ಕರ. ನಕ್ಕದು ನಕ್ಕದು ಪೋಂತೆ ಮರೆ, ಎಂಕಂದ ಜಾತಜಿ ಈ ನಮ್ನೆ ಕೊರೋನಾ ಬತ್ತಿ ಹೋಗ ಉಪ್ಪುದಂಚ ಟೇಸ್ಟ್ ಇಕ್ಕು ಬ್ಯಾಗ್. ಒಂಜಿ ಹ್ಯಾಪಿ ಎಂಡ್ ಆಪುಡು ಎನ್ನದಿತ್ತೆ, ಕೂಡ ಟ್ರಾಜಿಡಿ ಎಂಡ್ ಮಲ್ಪರ ಸೈತಾರಂತ ಬೆಲಿಕುಲು. ನನ್ನ ನನ್ನ ಓಡ್ಲ ಪೋಯರಜ್ಜಿ, 15 ದಿನ ಮುಲ್ಪಣೆ. ಅಪ್ಪಗ ಎಂಕಲ ಫಸ್ಟ್ ನೈಟ್? ಓ, ಎಂಚ? ಎಂಕಲ ಫಸ್ಟ್ ನೈಟ್? ಫಸ್ಟ್ ನೈಟ್ ಉಂಡು, ಫಸ್ಟ್ ನೈಟ್ ಉಂಡು. ಅಣ್ಣ, ಆಜಿ ಫೀಟ್ ಗ್ಯಾಪ್. ಎಸ್ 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 ಬಂದುಲೆ ತುಯ್ಯರತೆ ಬಾರಿ ಪೊರ್ಲಗಂಟದ ಕುಸಲ್ದ ಚಾತುರ್ಪುನು ದೀನಂಚಿನ ಮಲಮಲ್ಲ ಕಲಾವಿದರಿಗೆ ಯಾನ್ ಈ ಪೊರ್ತುಡು ಉಡಲ್ ಜಿಂಜಿನ ಸೊಲ್ಮೇಲೆ ಸಂದಾದಂದುಲ್ಲೆ. ಕುಸಲ್ದ ಎಸಲ್ದ ಒಟ್ಟಿಗೆ ಸಮಾಜಕ್ಕೆ ಬೋಡಾಪಿನ ಬಾರಿ ಎಡ್ಡೆ ರೀತಿದ ಮೆಸೇಜಿನ್ಲ ಕೊಡ್ತೇರು. ಈ ಕುಸಲ್ದ ಚಾತುರ್ಪುನು ತೋಜನೆಂಚಿನ ಮಾತ ಕಲಾವಿದರಿಗ್ಲ ತುಳುಕೂಟ ಕುವೇಟ್ ತುಳು ಪರ್ಬದ ಲೆಕ್ಕಡು ಅಧ್ಯಕ್ಷರು ಸರ್ವ ಸದಸ್ಯರನ ಪರವಾದ ಉಡಲ್ ಜಿಂಜಿನ ಸೊಲ್ಮೇಲೆ ಸಂದಾವಂದುಲ್ಲೆ.